ಶ್ರೀ ಗುರುಭ್ಯೋ ನಮಃ. ಮಾತೆರೆಗ್ಲ ನಮಸ್ಕಾರ. ವಿದ್ಯಾಪ್ರಕಾಶನ ಮಂಗಳೂರು ನೇತ ನಿರೆಲಿಡು ತುಳು ಕನ್ನಡ ಸಾಹಿತ್ಯದ ಪುಗಾರ್ತ್ಯದ ಸಾಹಿತಿ ರಘು ಇಡಿಕಿಡು ಮೇರ್ನ 28ನೇ ಕೃತಿ ತುಳು ಕವನ ಸಂಕಲನ ಮೋಕ್ಕೆದಾಲೆಡ ಕೊಂಡಾಟದ ಪಾತೆರ. ಈ ಒಂಜಿ ಕೃತಿ ಬಿಡುಗಡೆದ ಕಾರ್ಯಕ್ರಮಕ್ಕೆ ಮೂಲು ಸೇರ್ದಿಂಚಿ ಮಾತಾ ಬಂದುಲ್ಲೇನು ಅರ್ತಿ ಪಿರ್ತಿಡು ಎದುಕೊಂದೊಂದುಲ್ಲೆ. ಇನಿತ ಈ ಒಂಜಿ ಕಜ್ಜಗು ನಮ್ಮೊಟ್ಟುಗುಲ್ಲೇರು ಪದ್ಮಶ್ರೀ ಪ್ರಶಸ್ತಿ ಪುರಸ್ಕೃತ ಶಿಕ್ಷಣ ಸಂಸ್ಥೆ ಶ್ರೀಯುತ ಶ್ರೀ ಅರೇಕಳ ಆಜಬ್ಬ ಅಂಚನೆ ಬಿನ್ನೆರಾದ ಪಾಲ್ಪಡೆಯರುಲ್ಲೇರು ಶ್ರೀಮತಿ ಜಯಶೀರ ಮರಳಿ ತುಳು ರಂಗಭೂಮಿದ ಹಿರಿಯ ನಟಿ ಅಂಚನೆ ಶ್ರೀ ರಮೇಶ್ ಉಲಯ ಶಿಕ್ಷಕರು ಬೊಕ್ಕ ಲೇಖಕರು ಅಂಚನೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಲ್ಲೇರು ಶ್ರೀಯುತ ಕಾವಿ ಕೃಷ್ಣದಾಸ್ ಗುರ್ಕಾರ್ಲು ಮಂಗಳೂರು ತಾಲೂಕು ಚುಟುಕು ಸಾಹಿತ್ಯ ಪರಿಷತ್ ಅಂಚನೆ ಹಿರಿಯ ಸಾಹಿತಿ ಶ್ರೀ ಸದಾನಂದ ನಾರಾವಿ ಮೇರೆ ನಮ್ಮೊಟ್ಟುಗುಲ್ಲೇರು ಮೆಕ್ಲೇನು ಇನಿತ ಈ ಕಾರ್ಯಕ್ರಮದ ಕೇಂದ್ರವಿಂದು ಶ್ರೀ ರಘು ಇಡಿಕಿದು ಮೇರೆ ಮಿತ್ತರ್ಮೆದ ಚಾವಡಿಗೆ ಎದುಕೊಂಡು ಬಂದು ಕೇನೊಂದುಲ್ಲ. ಬಾಗ ಸುಗಿಪು ವಿನಮ್ರ ಇಡಿಕಿದು ಆತ್ಮೀ ಯು ವಿ ಬೊಕ್ಕ ನವೀಶ್ ಯು ಜಿ ಮೆಕ್ಲೇಟ್. ओम गं गणपतये नमः. ओम गं गणपतये नमः. ओम गं गणपतये नमः. गजवदना बेडुवे गौरी तनया. गजवदना बेडुवे गौरी तनया. त्रिजगवंदितने सुजनर पुरेवने. त्रिजगवंदितने सुजनर पुरेवने. गजवदना बेडुवे गौरी तनया. गजवदना बेडुवे गौरी तनया. ओम गं गणपतये नमः. ओम गं गणपतये नमः. ओम गं गणपतये नमः. ओम गं गणपतये नमः. ದೇವರನ ಸುಗಿಪು ಮಂತಿನ ವಿನಮ್ರ ಇಡಿಕಿದು ಆತ್ಮೀ ಯು ವಿ ಬೊಕ್ಕ ನಮೇಶ್ ಯು ಜಿ ಮೆಕ್ಲೆಗೆ ಸೊನ್ಮೇಲು ದುಂಬಾಗ ಬತ್ತಿಂಚಿ ಬಿನ್ನೆರೇನು ಬೊಕ್ಕ ಸೇರ್ದಿಂಚಿ ಬಂದುಲೇನು ಅರ್ತಿ ಪಿರ್ತಿಡು ಎದುಕೊನೆರೆ ಬರೊಂದುಲ್ಲೇರು ಶ್ರೀಯುತ ರಘು ಇಡಿಕಿದು. ಮಾತೆರೆಗಳ ಮೋಕೆದ ಸೊಲ್ಮೆಲು ವಿಶೇಷವಾದ ಇನಿ ತುಳುತ್ತ ಒಂಜಿ ಕವನ ಸಂಕಲನ ಬಿಡುಗಡೆ ಒಂದಿಪ್ಪನ ಒಂಜಿ ಶುಭ ಸಂದರ್ಭ ಆಯ್ತೊಟ್ಟಿಗೂ ತುಳುತ್ತ ಒಂಜಾತು ಕವಿಕ್ಲೇನು ಒಟ್ಟು ಸೇರಾಗ ಪಂಪಿನ ಒಂಜಿ ಆಲೋಚನೆಡು ಈ ಒಂಜಿ ಎಲ್ಲ ಕಾರ್ಯಕ್ರಮನ ಆಯೋಜನೆ ಮಲ್ತೊಂದ. ಈ ಕಾರ್ಯಕ್ರಮಕ್ಕೆ ನಿಕ್ಲು ಮಾತೆರ್ಲ ಮೋಕೆದೀದು ಬೈದರು ಆ ನೆಲೆಟ್ಟು ಮಾತೆರೆಲ್ಲ ಯಾನು ಶುರುವತ್ತಾದ ಸೊಲ್ಮೆ ಸಂದಾಯಿತ ಮಂತೊಂದು ವಿಶೇಷವಾದ ತುಳು ಕವನ ಸಂಕಲನ ಪ್ರತಿ ಸಂದರ್ಭಡ್ಲ ಯಾನು ಯೋಚನೆ ಮನ್ಪನೊಂಜಿ ಅವು ಆಪನೊಂಜಿ ನಾನು ಬಂಡ ಯಾನು ಪುಸ್ತಕ ಬಿಡುಗಡೆ ಮನ್ಪುಜಿ ಇಂಚನೆ ಸರಳವಾದ ಪುಸ್ತಕ ಬಿಡು ಇಂಚನೆ ಆಲೋಚನೆ ಮಲ್ತೊಂದೇ ಇಪ್ಪೆ ಆಂಡ ಕಡೆ ಕಾನಾಗ ಅದನ್ನು ಅವು ಅಂಚೆ ಬೊಡ್ಚಿ ಇಂಚೆ ಮಲ್ತನೆ ಎಡ್ಡೆ ಅಂತ ದಾಯ ಪಂಡ ಒಟ್ಟು ಒಂಜಾತು ಜನ ನಮಕ್ ತಿಕ್ಕುವರು ಆತ್ಮೀಯರು ಪಂಪಿನ ಆ ನೆಲಿಟ್ಟು ಏಪಪ್ಪ ಅವರವರ ಪಾತೆರ್ ದೀಪವ ಅಂಚದಕ್ಕೆ ಮಾತ ಇನ್ನಿ ನಮ್ಮ ಸೇರ್ನಂಚೆ ಒಂಜಿ ಗಳಿಗೆ ಒಂಜಿ ಸಂಭ್ರಮದ ಗಳಿಗೆ ಆ ನೆಲಿಟ್ಟು ಇಂಚೆ ಒಂಜಿ ಕಾರ್ಯಕ್ರಮ ಮಲ್ಪುಗ ಪಂದು ಪಿದಾಡು ಇಜಿಂದಾಂಡ ಸರಳವಾದೇ ಪುಸ್ತಕ ಬಿಡುಗಡೆ ಮಂತು ಇತ್ತೆ ಇತ್ತದ ಆಧುನಿಕ ಮಾಧ್ಯಮದ ಮೂಲಕ ಇತ್ತ ಪ್ರಚಾರಕ್ಕೆ ಹೋಗಲಿ
ಅಂಡ ಇಂಚ ಮಂತಂಡ ಒಂಜಾತ ಜನ ನಮ್ಮ ಆತ್ಮೀಯತೆದ ಆಕಿನೊಟ್ಟಿಗೆ ನಮ್ಮ ಪಾತೆರ್ನ ಸೇರ್ನ ನಮ್ಮ ಸಂಭ್ರಮನು ಪಟ್ಟೊಂದಂಚಿನ ಒಂಜಿ ಸಂದರ್ಭ ನಮಕ್ ಆಪುಡು ಪಂದೆ ಈ ಒಂದು ಕಾರ್ಯಕ್ರಮ ಆಯೋಜನೆ ಮಂತಂದ್ರೆ ಕೃತಿ ಉಡುಗಾಡದೊಟ್ಟಿಗೂ ಕವಿಗೋಷ್ಠಿ ಯಾಕಂದ್ರೆ ಯಾನು ತುಳು ಕವಿಗಳ ಸೇರಿಗೆ ಕವಿಕಲ್ನ ಸೇರಿಗೆ ಅನ್ಪು ದರ್ದಿತ್ತೆ ಕವಿಗೋಷ್ಠಿನ ಶಬ್ದ ಪ್ರಯೋಗ ಮಲ್ತಿಚ್ಚಿ ಕವಿಗೋಷ್ಠಿ ಪಂದ್ ಪುದರ್ ಕೆಲವುದಕ್ಲೆಗೆ ಬೊಡಿ ಉಂಟು ಅಂಚೆ ಅದೊಂದು ಹೊಸ ಪುದರಿ ಪಡೆದು ಕವಿಕ್ಲನ ಸೇರಿಗೆ ಅಂತ ವಿಶೇಷವಾದ ಕನ್ನಡದ ಸಂದರ್ಭಕ್ಕೆ ಬಂದಾಗ ಕನ್ನಡದ ಸುಮಾರು ಕವಿಗೋಷ್ಠಿ ಅಲ್ಪ ಮುಲ್ಪ ಮಸ್ತ್ ಒಂದಿಲ್ಲ ಅಂಡ್ ತುಳುತ ಸಂದರ್ಭಕ್ಕೆ ಬಂದಾಗ ತುಳುತ ಕವಿಕ್ಲನ ಸೇರಿಗೆ ಆತನ ಕವಿಗೋಷ್ಠಿ ಆಪನ ಬಜಿ ಕಡಿಮೆ ಆ ನೆಲೆಟ್ಲ ಒಂದೊಂಜಿ ಆಲೋಚನೆ ಇಲ್ಲಿ ಆಲೋಚನೆ ಬರ್ತದೆ ಇಂಚೊಂಜಿ ಈ ಪುಸ್ತಕ ಬಿಡುಗಡೆ ಇಂಚ ಮಲ್ಪಗ ಪಂದ ಆಲೋಚನೆ ಮಲ್ತದೆ ಇನಿ ಈ ಅಟ್ಟನೆ ಮಲ್ತದ ಮಾತೆರೆಲ್ಲ ಕೊಡೋರ ಏನು ಸೊಲ್ಮೆ ಸಂದ ಒಂದು ಸ್ವಾಗತ ಮಲ್ತಂದು ವಿಶೇಷವಾದ ಇನ್ನಿತ ಕೃತಿ ಬಿಡುಗಡೆಗೆ ಎಂಕ್ಲೆಗೆ ಒದಗದ ಬರ್ತನಾರು ಶ್ರೀ ಹರೇಕಳ ಹಾಜಬೇರೆ ಏನು ಬೇತೆ ಬೇತೆ ವಿದ್ವಾಂಸರೇನು ಏನು ವಿದ್ಯಾರ್ಥಿಲೇನು ಮಾತು ಪುಸ್ತಕ ಬಿಡುಗಡೆಗೆ ಆಕೆ ಲೆತ್ತಿತೆ ಆಂಡ ಹಾಜಬೇರಿನಂಚಿನ ಒಂಜಿ ವ್ಯಕ್ತಿತ್ವ ಅವು ತಿಕ್ಕನವು ಬಾರಿ ಅಪರೂಪ ಪನ್ಪಿನವು ಆ ನೆಲೆಟ್ಟು ತಕ್ಷಣ ಆಲೋಚನೆ ಬರ್ತೇನೆ ಅವಳ ಪುಸ್ತಕ ಬಿಡುಗಡೆ ಏರೆಡ ಮಲ್ಪಾಗ ಅಂತ ಪನ್ನಾಗ ಏನ ಶ್ರೀಮತಿ ತಡಕ್ಕ ಪನ್ನಿನ ಉತ್ತರ ಪಂಡ ಹಾಜಬೇರನ್ ಲೆಪ್ಪಗ ಅಂದ ಅಂಚ ಆರನೇನಿ ಕೇಂಡೊಂಡೆ ಅರ್ಡ ಪಾತೆರ್ನಾಗ ಆರ್ಲ ಬಾರಿ ಸಂತೋಷಡು ಮೋಕೆಡು ಈ ಕಾರ್ಯಕ್ರಮಕ್ಕೆ ಒತ್ತೊಂದು ಬೈದರಿ ಪುಸ್ತಕ ಬಿಡುಗಡೆ ಅವಲ ತುಳುತ ಪುಸ್ತಕ ಬಿಡುಗಡೆ ಪನ್ನಾಗ ತುಳು ಪಂಡ ಅವು ನಮ್ಮವೇ ಭಾಷೆ ಪಂಪಿನ ಒಂಜಿ ಮೋಕೆಡು ಆರು ಬತ್ತದ ಇನಿ ಸೇರ್ದೇರು ಕೃತಿ ಅಥವಾ ಈ ಬೂಕದ ಬಿಡುಗಡೆ ನಾರಿನಿ ಮನ್ಪರವಲೇರು ಆರೆಗೆ ಮಾತನ್ನ ಪರವಾದಲ ಶುರುವತ್ತಾದ ಯಾನ ಆರೇನು ಎದ್ಕೊಂಡೆ ಆರೆಗೆ ನಮ್ಮ ಪೂವರಿ ಪತ್ರಿಕೆದ ವಿಜಯಕುಮಾರ್ ಬಂಡರ್ಲು ಬರ್ತದೆ ಆರೆಗೊಂಜಿ ಪುರ್ಪನ್ನು ಕೊರ್ದು ಆರೇನು ಎದ್ಕೊರೋಡು ಪಂದು ಯಾನು ಕೇಂಡನು ಅಂಚನೆ ಇನಿ ಭಿನ್ನದಿ ಯಾದ ಅರೆ ಎಂಕ ಭಿನ್ನದಿ ಹತ್ತು ಆಂಡಲ ಭಿನ್ನದಿ ಯಾದ ಅತಿಥಿ ಯಾದ ಯಾನ್ ಲೆತ್ತಿದನಿ ಶ್ರೀಮತಿ ಜಯಶೀಲಾ ಮರಳಿ ಆರು ತುಳು ರಂಗಭೂಮಿದ ಬಾರಿ ಮಲ್ಲ ಕಲಾವಿದೆ ಹಿರಿಯ ಕಲಾವಿದೆ ಯಾರು ಆ ನೆಲೆಟ್ಟು ಆರೇನು ಆರಡ ಪಾತ್ರನ ಆರ್ನೊಟ್ಟಿಗೂ ಇಪ್ಪನ ಪನ್ಪನವೇ ಒಂಜಿ ಬಜಿ ಬಾರಿ ಖುಷಿ ಆಪನ ಸಂಗತಿ ಆ ನೆಲೆಟ್ಟು ಏಪತ್ತುಂಡಲ್ಲ ಒಂಜಿ ರೀತಿ ಆರು ಅಪ್ಪೆ ಸ್ಥಾನಡು ಉಂತದೆ ಅಪಗ ಬೇರೆ ಬಟ್ಟುನಾರು ಮೋಕೆಡು ಪಾತೆರ್ನಾರು ಈ ನೆಲೆಟ್ಟು ಎಂಕ್ಲು ತುಳು ಅಕಾಡೆಮಿದ ಸದಸ್ಯರಾದ ಇಪ್ಪನಾಗ ಆರ್ಲ ಎನ್ನೊಟ್ಟಿಗೂ ಸದಸ್ಯರಾದ ಬೇಲೆಲೆಗೆ ಮಾತ ಒಟ್ಟಿಗೂ ಒತ್ತುಕೊರ್ನಾರು ಆರೆಲ್ಲ ಈ ಸಂದರ್ಭ ಯಾನು ಬಾರಿ ಮೋಕೆಡು ಮಾತೆರ್ನೆಲ್ಲ ಪರವಾದ ಎದ್ಕೊಂಡವೆ ಆರೆಗೆ ಲೇಖಕಿ ಕವಯಿತ್ರಿ ರೂಪಕಲಾ ಆಳುವ ಆರು ಬೈದ್ಯರು ತುಳು ಅಕಾಡೆಮಿದ ಮಾಜಿ ಸದಸ್ಯೆ ಆರು ಬತ್ತದು ಪೂರ್ಪ ಕೊರ್ದು ಆರೇನು ಎದ್ಕೊರಡು ಪಂದೆ ಯಾನು ಕೇಳಿದ್ರು ಸೊಲ್ಮೇಲು ಅಂಚನೆ ಬೂಕು ಬಿಡುಗಡೆ ಮಲ್ತದ ಬೊಕ್ಕ ಆ ಬೂಕದ ಬಗ್ಗೆ ಒಂದು ಎರಡು ಪಾತ್ರನೋ ಒಂದು ಕ್ರಮ ಆ ನೆರಟ್ಟು ಯಾನು ಲೆತ್ತದನಿ ಶ್ರೀ ರಮೇಶ್ ಉಳಾಯ ಆರು ಪುತ್ತೂರದ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆಡು ಶಿಕ್ಷಕರಾದ ಬೇಲೆ ಬಂದು ಪುನಾರು ತುಳುಟು ಕನ್ನಡ ನಿರಂತರವಾದ ಬರೆಯೊಂದು ಪುನಾರು ಆರ್ನ ಮಕ್ಕಳ ಒಂಜಿ ಜೋಕ್ಲೆನ ತುಳು ಬುಕ್ಕಿಗೂ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಂಜಿ ಪ್ರಶಸ್ತಿಲ ಆ ಬುಕ್ಕಿಗೂ ಬೈದುಂಡು ಆ ನೆಲೆಟ್ಟು ಆರು ಮಲ್ಲ ಒಂಜಿ ಲೇಖಕರ್ಲ ಅಂದು ತುಳು ಜೋಕ್ಲೆನ ಬರಹಗಾರಲ ಅಂದು ಅವತ್ತಂದೆ ಭಾರಿ ಪಿರಾಕದ ಆರೂರಿ ದೋಸ್ತಿಯನ್ನು ಎಪ್ಪನೋ ತಿಕ್ಕನಾರು ಇಂಚಪ್ಪ ಫೋನ್ಗೆ ಆಕಸ್ಮಿಕವಾದ ಆರು ತಿಕ್ಕನಾಗ ఒక ಬೇರೆ ನಮಕ್ಕೆ ಪುಸ್ತಕದ ಬಗ್ಗೆ ಪಾತ್ರ ಅವು ಪಂಡದು ಆರೇನು ಯಾನು ಲೈದೆ ಆರೆಗೆ ಮಾತರ್ನ ಪರವಾದ್ಲ ಆರೇನು ಯಾನು ಮೋಕೆಡು ಎದ್ಕೊಂಡೆ ಆರೆಗೆ ಶಶಿಧರ ಹೇಮಾಜ ಯಾರು ಬರ್ತದಂಜಿ ಪುರ್ಪ ಕೊರ್ದಾರನ ಎದ್ಕೊರಡು ಪಂದು ನಾನು ಕೇಳ ಅಂಚನೇನಿ ನಮ್ಮೊಟ್ಟಿಗೂ ಇಪ್ಪನಕ್ಲೆ ಉಪಸ್ಥಿತರಿಪ್ಪನಕ್ಲೆ ಒಂಜಿ
ಪ್ರಾಂಶುಪಾಲರಾದ ಗೋವಿಂದಾಸ್ ಕಾಲೇಜ್ ಸೂತ್ಕಲ್ದ ಪ್ರಾಂಶುಪಾಲರು ಕೃಷ್ಣಮೂರ್ತಿ ಆರು ಬತ್ತು ಸೇರೋನ್ ಬೇಪಂತೇರು ಆರೆಲ್ಲ ಈ ಸಂದರ್ಭಡಿಯನ್ನು ಎದ್ಕೊಂದಿಲ್ಲೆ ಅಂಚನೆ ಮಂಗಳೂರು ತಾಲೂಕು ಚುಡುಗು ಸಾಹಿತ್ಯ ಪರಿಷತ್ತದ ಅಧ್ಯಕ್ಷರು ಬುಕ್ಕ ಉಡುಪಿ ಜಿಲ್ಲಾ ಚುಡುಗು ಸಾಹಿತ್ಯ ಪರಿಷತ್ ಅಧ್ಯಕ್ಷರಾದ ಇಪ್ಪನಂಚಿನ ಕಾವಿ ಕೃಷ್ಣದಾಸ್ ಆರು ಏಪಲ ನಮ್ಮೊಟ್ಟಿಗೆ ಇಪ್ಪನಾರು ಪುಸ್ತಕ ಬನ್ನಗ ಭಾರಿ ಆತ್ಮೀಯತೆ ಬರಲೇ ಪಂದ ಪ್ರೋತ್ಸಾಹ ಮಲ್ಪನಂಚಿನ ವ್ಯಕ್ತಿತ್ವ ಆರ್ನ ಕಾವಿ ಕೃಷ್ಣದಾಸ್ ನಮ್ಮೊಟ್ಟಿಗೆ ಆರೆಲ್ಲ ಈ ಸಂದರ್ಭ ಮೋಕೇಡು ಎದ್ಕೊಂಡು ಆರೆಗೆ ಡೊಂಬೈ ಎಡುಕಿದು ಬಚ್ಚದು ಪೂರ್ಪ ಕೊರ್ದಾರ್ನ ಎದ್ಕೊರೋಡು ಬಂದು ಕೇಳನ್ವೆ ಅಂಚನೆ ನಮ್ಮ ಜೊತೆ ಉಪಸ್ಥಿತರಿಪ್ಪನಾರು ಕವಿಗೋಷ್ಠಿದ ಅಧ್ಯಕ್ಷತೆಯನ್ನು ವಹಿಸಲಿರ್ಪನಾರು ಶ್ರೀ ಸದಾನಂದ ನಾರವಿಯಾರು ಆರು ತುಳು ಕನ್ನಡ ಬರೆಯೊಂದುಪ್ಪನಾರು ಹಿರಿಯ ಸಾಹಿತಿಲು ಆರು ಕವಿಗೋಷ್ಠಿದ ಅಧ್ಯಕ್ಷತೆಯನ್ನು ವಹಿಸನವರು ಆರ್ಲ ಈ ಸಂದರ್ಭ ನಮ್ಮೊಟ್ಟುಗುಲ್ಲರು ಆರೆಲ್ಲ ಮಾತೆಲ್ಲ ಪರವಾದ ಮೋಕೆಡು ಅರ್ತಿದಾರೆನ್ನು ಎದ್ಕೊಂಡು ಆರೆಗೆ ಸುಬ್ರಾಯ ಭಟ್ರು ಬಚ್ಚದು ಪೂಣೊಂಜಿ ಕೊರ್ದು ಎದ್ಕೊರಡು ಬಂದು ಅದಕ್ಕೆ ನಾನು ಅಂಚನೆ ಬತ್ತಿನಂಚ ಮಾತೆರೆಲ್ಲ ಜೊತೆಟಿಲಿ ಕವಿಗೋಷ್ಠಿ ನಡಪೆರೊಂಡು ಈ ಕವಿಗೋಷ್ಠಿಡು ಪಾಲ್ಪಡಪಿನಂಚಿನ ಕವಿ ಕವಯಿತ್ರಿ ನಕ್ಲು ಮಾತ ಬಚ್ಚದು ನಮ್ಮೊಟ್ಟುಗುಲ್ಲರು ಅಕ್ಲಿನ ಮಾತೆರೆಲ್ಲ ಯಾನು ಆರ್ತಿಡು ಮೋಕೆಡು ಯಾನು ಈ ಸಂದರ್ಭ ಎದ್ಕೊಂಡೊಂದು ಒಟ್ಟುಗು ಮಾಧ್ಯಮದ ಬಂಧುಲರು ಅವತ್ತಂದೆ ಎನ್ನ ಆತ್ಮೀಯರು ಎನ್ನ ಪೂರ ಪುಸ್ತಕನ ಪ್ರಕಟಣೆ ಮಲ್ಪನ ಸಂದರ್ಭ ಎನ್ನ ಒಟ್ಟುಗಿಪ್ಪನಾರು ನಾಗೇಶ್ ಕಲ್ಲೂರಾರು ಆರು ಈ ಸಂದರ್ಭ ಉಪಸ್ಥಿತರಿದ್ದರು ಪುಸ್ತಕನ ಭಾರಿ ಶೋಕಡು ವಿನ್ಯಾಸ ಮನ್ಪುನಾರು ಆರೆಲ್ಲ ಈ ಸಂದರ್ಭ ಯಾನು ಎದ್ಕೊಂಡ್ವೆ ಆರೆಗ್ಲ ನಮ್ಮ ಯಶವಂತರು ಬಚ್ಚದೊಂಜಿ ಪೂರ್ಪ ಕೊರ್ದಾರ್ನ ಎದ್ಕೊರಡು ಪಂದಕ್ಕೆ ನನ್ವೆ ಅಂಚನೆ ಏನು ಆತ್ಮೀಯರು ದೋಸ್ತಿಯಲ್ಲೂ ಕವಿಗೋಷ್ಠಿയുടെ ಪಾಲ್ಪಡುತ್ತಿನಕ್ಲು ಬೊಕ್ಕ ಎಂಕ್ಲ ಕನ್ನಡ ಸಾಹಿತ್ಯ ಪರಿಷತ್ತದ ಒಟ್ಟಿಗೆ ಕುಡ್ಲ ತಾಲೂಕದ ಒಟ್ಟಿಗೆ ಎಪ್ಪನಂಚಿನ ಬಿ ಕೃಷ್ಣಪ್ಪ ನಾಯ್ಕ ಆರು ಬೈದರು ಅಂಚನೆ ಸುಬ್ರಾಯ ಭಟ್ರುಲ್ಲರು ಬೊಕ್ಕ ನಾಗರಾಜ್ ಕಾರ್ವಿ ಆರು ಬತ್ತದ ಸೇರೊಂದೇರು ಅಂಚನೆ ಎಂಕ್ಲೆ ಮಾತೆರಲ್ಲ ಯಾನು ಈ ಸಂದರ್ಭ ಅರ್ತಿಡು ಪ್ರೀತಿಡು ಎದ್ಕೊಂಡೊಂದು ಮಾತೆರೆಗ್ಲ ಸೊಲ್ಮೆ ಪಂಡು ಎನ್ನ ಪಾತ್ರನ್ನು ಮುಕ್ತಾಯ ಮಲ್ಪೆ ಸೊಲ್ಮೆ ದುಂಬುದ ಕಾಲಡು ಇಲ್ಲ ಬಾಕಲು ಬತ್ತಿನ ಬಿನ್ನೆರೆಗೆ ಬಂದುಲೆಗೆ ಬೆಲ್ಲ ನೀರನ್ನು ಕೊರ್ದು ಬಾಜೆಲಾರಪ್ಪವನ ಒಂಜಿ ಹಿರಿಯಕ್ಲ ವಾಡಿಕೆ ಎತ್ತನು ಅಂಚನೆ ಇನಿತ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬತ್ತಿನ ಬಿನ್ನೆರೆನು ಅಂಚನೆ ಬಂದುಲೆನು ಆರೆನ ನಮ್ಮ ರಘು ಸರ್ನ ಬೆಲ್ಲ ನೀರ್ದ ಪಾತ್ರದ ಪೊರ್ಲುಡು ಪೂರೇನ ಬಾರಿ ಮೋಕೆಡು ಸ್ವಾಗತ ಮಂತೇರಿ ಆರೆಗ್ಲ ಈ ಪೊರ್ತುಡು ಪೂರೇನಲ ಪರವಾದ ಸ್ವಾಗತ ಮಂತೊಂದುಲ್ಲ ಸ್ವಾಗತ ಸರ್ ದುಂಬಗ್ ವಿದ್ಯಾ ಪ್ರಕಾಶನ ನೇತ ನೀರೆಲೆಡು ರಘು ಇಡಿಕಿದು ಮೇರ್ನ 28ನೇ ಕೃತಿ ತುಳು ಕವನ ಸಂಕಲನ ಮೋಕ್ಯದಾಲೆಡ ಕೊಂಡಾಟದ ಪಾತೆರ ನೇತ ಬೂಕು ಬಿಡುಗಡೆದ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನಮ್ಮ ಪದ್ಯದಿ ಒಂದುಲ್ಲ ಇತ್ತೆ ಕೇಂದ್ರದ ಪದ್ಮಶ್ರೀ ಪ್ರಶಸ್ತಿ ಪುರಸ್ಕೃತ ಶಿಕ್ಷಣ ಸಂತರಾಯನ ಶ್ರೀಯುತ ಅರೇಕಳ ಆಜಬ್ಬ ಮೇರು ಈ ಒಂಜಿ ಬೂಕು ಬಿಡುಗಡೆದ ಲೇಸನು ನಡಪಾದ ಕೊರಡು ಬಂದು ಅರಡ ಭಿನ್ನಯ ಮಂತೊಂದುಲ್ಲ ಇತ್ತೆ ಮಿತ್ತರ್ಮದ ಚಾವಡಿಡು ಶ್ರೀಯುತ ರಘು ಇಡಿಕಿಡು ಮೇರ್ನ 28ನೇ ಕೃತಿ ತುಳು ಕವನ ಸಂಕಲನ ಮೋಕ್ಯದಾಲೆಡ ಕೊಂಡಾಟದ ಪಾತೆರ ನೇತ ಬೂಕು ಬಿಡುಗಡೆದ ಸಮಾರಂಭ ಈ ಒಂಜಿ ಕಾರ್ಯಕ್ರಮಡು ಶ್ರೀಯುತ ರಘು ಇಡಿಕಿಡು ಮೇರ್ನ ಧರ್ಮಪತ್ನಿ ಶ್ರೀಮತಿ ವಿದ್ಯಾ ಇಡಿಕಿದು ಬೊಕ್ಕ ಅಂಚನೆ ಆರ್ನ ಮಗೆ ವಿನಮ್ರ ಇಡಿಕಿಡು ಮೇರ್ಲ ಒಟ್ಟು ಸೇರೋಡು ಪಂಡು ಭಿನ್ನಯ ಮಂತೊಂದು ಅಂಚನೆ ದೊಂಬೈ ಎಡುಕಿಡು ಮೇರ್ಲ ಮಿತ್ತರ್ಮದ ಚಾವಡಿಗೆ ಬರೋಡು ಒಂದು ಭಿನ್ನಯ ಮಂತೊಂದು ಬೂಕು ಬಿಡುಗಡೆ ಮಂತಿನ ಶ್ರೀಯುತ ಅರೇಕಳ ಆಜಬ್ಬ ಮೇರೆಗೆ ಸೊಲ್ಮೇಲು ಇತ್ತೆ ಬೂಕು ಬಿಡುಗಡೆ ಮಂತಿನ ಶ್ರೀಯುತ ಅರೇಕಳ ಆಜಬ್ಬ ಮೇರೆ
ರಡ್ಡು ಪಾತೆರಡು ಬಂದು ಎರಡು ಅಭಿನಯ ಮಾಡ್ತೊಂದು 28ನೇದ ಪುಸ್ತಕದ ತುಳುನಾಡದ ಬರೀತಿನ ಪುಸ್ತಕ ಬಿಡುಗಡೆ ಮಾಡ್ಕೊಂಡು ಸಂದರ್ಭಡು ಮೇಲ್ತಾನೆ ಕೂಡ ಪುರೇ ಜನಗಳ ಯಾನು ಸೊನ್ನೆಂಟು ತಗೊಂಡ್ರೆ దాని పన్న యాన ತುಳುನಾಡು పొట్టుతున్నాయి అంటే ತುಳು భాష పాత్రనాకు కొంచెం మిస్ ఆపుంది ఎంకల కొంచెం అంటే అన్న జీవమానాడు ಎನಿತ ದಿನತ ಈ ಕಂಟ್ರಿ ಕಾಲೇಜ್ ಒಲೆಯದು ಇಂಚಿನಂಜಿ ಸಾಹಿತಿ ಈ ತುಳು ಪುಸ್ತಕದ ಅಧ್ಯಯನ ಮಾಡ್ತು ಬರೆಯದು 21 ಮನೆ ಪುಸ್ತಕದ ಬಿಡುಗಡೆ ದಿನತಾನೆ ಎನಕ್ಕೆ ಈ ತುಳುನಾಡು ಅರೆಕಲ ಆಜಂಬಣ ಲೆತ್ತಂಬತ್ತದು ಈ ಕಂಟ್ರಿ ಕಾಲೇಜಿಗೆ ಒಲೆಯಿನ ಅವಕಾಶ ಕೊರನ ತುಳು ಪುಸ್ತಕದ ಬರೆಯಿನ ಪುಣ್ಯಾತ್ಮರಿಗೆ ನಾನು ಈ ಕಂಟ್ರಿ ಕಾಲೇಜ್ ನಿತ್ಯ ಚಾವಡಿ ನಾನು ಅರೆ ಧನ್ಯವಾದ ಪಣಂದೋಲ್ಲ ದಯ ಪಂಡ ಎನ್ನ ಅಪ್ಪೆ ಕೇಯ್ನಾಟಿ ಪೋಡು ಶೆಟ್ನಾಕ್ಲ ಭೂಮಿಲಿ ಪುಟ್ಟದು ಅಮ್ಮೇರು ಒಡವ ಪೋಡು ಎಂಕ ವಿದ್ಯಾಭ್ಯಾಸ ಜನ ಇಂಚಿನಿಂಚಿ ಪರಿಸ್ಥಿತಿ ಬೂಡು ಬೈದನೆ ಯಾನ ಜನ ಒಂಜಿ ತುಟ್ಟು ತಿನ್ನಡೆ ಇಜ್ಜಂದನ ಒಂಜಿ ತುಟ್ಟು ಬರ್ತ ಇಜ್ಜಂದನ ಕಾಲೋಡೆ ಪುಟ್ಟದನ ಜನ 1955 ಶೆಟ್ನಾಕ್ಲ ಭೂಮಿ ಪುಟ್ಟದು ಅಪ್ಪೆ ಅಮ್ಮೇರಿ ಒಡ ಪೋಡುತ್ತಂದು ಆ ಸಂದರ್ಭ ಎಂಕ ವಿದ್ಯಾಭ್ಯಾಸ ಇಜ್ಜಂದನ ಜನ ಅಂಡ ಇನಿತ ದಿನಟ್ಟು ಈ ಬಡ ತುಳುನಾಡೇ ಪುಟ್ಟದು ಬಡವನು ಎಂಕ ಮೂಜಿ ಜೀವಮಾನ ಕೊಡುಗೆ ತಿಕ್ಕದನು ತುಳುನುಡಿತೆ ಒತ್ತಂಡ ಯಾನು ತುಳ್ಕೊ ಪಂಡ ಚುಡುಕಡು ಪಂಡ ಎನ್ನ ಜೀವಮಾನ ಸೆಂಟ್ರಲ್ ಮಾರ್ಕೆಟ್ ಒಂಜಿ ಕುರ ವಾರಿಗೆ 90 ಜೀವನದ ಎಪ್ಪನ ಜನ ಅನ್ನ ಬಕ್ರೆ ಎಂಕ್ ವಿದ್ಯಾಭ್ಯಾಸ ಇದ್ದಂದ್ರೆ ಅಪ್ಪ ಮುಜ್ನಾರ ಸಂದರ್ಭ ಅವು ಬೇತಾರು ಒಪ್ಪಡು ಎಂಕ್ ಅವಕಾಶ ತಿಕ್ಕಂಡು ಅಂಡ 2001 ಜನ ಜೂನ್ 17 ತಾರೀಕು ಶನಿವಾರ ದಿನ ಸಾಣಿ ಒಂಜಿ ಸರ್ಕಾರಿ ಶಾಲೆಯನ್ನು ಇಟಿ ಪರಿ ಸ್ಥಾಪನೆ ಮಾಡ್ತು 2001 21 ಜೋಕುಲು ಇತ್ತನ ಜನ ಸರ್ಕಾರಿ ಶಾಲೆಯನ್ನು ಯಾನೊಂಜಿ STMC ಅಧ್ಯಕ್ಷರಾದ ನಟದ ಬೊಕ್ಕ ಇನ್ನಿತ್ತ 2023 ಇಂಚಿನ 5 ಬೊಕ್ಕದ ಯೋಗಿತ ಫಲ ಕೊಡ್ನೇಕೊಂಡತ್ತ ಎನ್ನ ಜನ ಈ ಕುಡ್ಲ ಸಿಟಿ ಅವಡು ಕುಡ್ಲದ ಪಿದೈಡ್ ಅವಡು ಎನ್ನ ಜನಪಿತಿ ಯಾನು ಸೊನ್ನೆನ ಸಂಬಂಧ ಮಾಧ್ಯಮ ಇತ್ತರು ದಾಯ ಗೊತ್ತಂಡ ನಾನು ಚುಡುಕಡು ಪಂಪುಂಡ 2004 ಸೆಪ್ಟೆಂಬರ್ 14 ತಾರೀಕಿನ ವಾರಿ ನಾನು ನನ್ನ ಕಿತ್ತಲ ಬುಟ್ಟಿಯಲ್ಲಿ ಅರ್ಲಿದ ಕಸರಂಗಂತೂ ಲೇಖನ ಕೊರಿಯರು ಗುರುಪೇರು ಬಾಲೆಪುಣಿ ಅರ್ಲೊಂಜಿ ಅಲ್ಲಿದಾರು ಅರ್ಲೊಂಚೂರು ವೇಳಣ್ಣ ಅಲ್ಲಿ ಆ ಬರವು ಎಂಕ್ ಇನ್ನು ಎನ್ನನ್ನು ಇಕ್ಕ ಇತ್ತ ಪಂಡೆ ಸ್ವಾಗತ ಬಸರನ್ನ ಗೋಣಾತ ಗುರುಗಲ್ ಪಂಡೇರಿ ಆ ಜಬ್ಬನ್ನು 4ನೇ ಪ್ರಶಸ್ತಿ ಪ್ರಧಾನಮಂತ್ರಿ ಕೊರನಣ್ಣ ಅಣ್ಣ ಜೀವಮಾನ ಅನಿತ ದಿನತ್ತ ಬಣ್ಣ ಮುರಾಣಿ 20 ನವಂಬರ್ 8 ತಾರೀಕಿದ ದಿನದ ಅನ್ನ ಬಣ್ಣ ಏನಿಕ್ಕೂ ಅಣ್ಣ ಕೆನರಾ ಕಾಲೇಜ್ ಎಂದು ಈ ಸಭಾಂಗಣ ಹೊತ್ತು ಅರೆ ಅಣ್ಣ ಎಮ್ಮೆಂಡು ಸಂತೋಷ ಬಣ್ಣದ ಬಣ್ಣಲೆ ದೇಶದ ಪ್ರಧಾನಮಂತ್ರಿ ರಾಷ್ಟ್ರಪತಿ ದಾಯ ಪಂಡ್ಕೊಂಡ ಅಂಚಿನ ಯೋಗಿತ ಫಲ ಎಂಕ್ ಕೊಡ್ತಾರೆ ಅನಿತ ದಿನತ್ತ ಎನ್ನ ಜಿಲ್ಲೆಯನ್ನು ಜಿಲ್ಲಾಧಿಕಾರಿ ಕತ್ತನೆದು ಬೊಕ್ಕ MP ಸನ್ಮಾನ್ಯ ಅಲ್ಲಿಂದ ದಿಲ್ಲಿ ಕತ್ತಿನ ಮಡಿ 5 ಬೊಕ್ಕ ತಿಕ್ಕುನ ಕೊಡುಗೆ ಎಂಕ ಅಪಾರ ಅಂಡ ಇನಿತ ಈ ಕೆನರಾ ಕಾಲೇಜ್ ಸಭಾಂಗಣದಲ್ಲಿ ಎನ್ನ ಈ ಗೌರವಾನ್ವಿತ 28 ಮನೆ ಪುಸ್ತಕ ಬಿಡುಗಡೆ ಮಾಡ್ತಾನೆ ಎನಿತ ದಿನಕ್ಕೂ ಆರೇನು 28 ಮತ್ತು 16 ತುಳುನಾಡು ಪ್ರಶಸ್ತಿ ತುಳುನಾಡು ಬರೆದು ನನ್ನ ದುಂಬು ಪಾಡುದು ಪಣ್ಣದು ಎಂಕ ಅವಕಾಶ ಕೊಡ್ನೆಕ್ ಎನ್ನ ಜೀವಮಾನರು ಮಾರಿ ಸಂತೋಷದ ದಿನ ಜೊತೆ 5 ಜನದ ನಿಕ್ಕಲೆ ಪೂರಾ ಸಂದರ್ಭಡು ಯಾನು ನಿಕ್ಕಲೆ ಸೊಣ್ಣಂಡು ಬಂದಲ್ಲ ಜೊತೆ ಎಂಗೆ ಮೂಜಿ ಅವಕಾಶ ತಿಕ್ಕಂಡು ತುಳುನಾಡು ಪಂಡದ ಆದ ಪಂಡನ ಯಾನು 2017 ಇಂಚಿನ ಒಂಜಿ ಡಿಸೆಂಬರ್ ಜನವರಿ ಟೈಮಡು ತುಳು ಪ್ರಶಸ್ತಿ ಕಾರ್ಯಕ್ರಮ ಅಲ್ಪ ಆವೊಂದುಂಡು ಒಡಿಯೂರು ಶ್ರೀ ಸ್ವಾಮೀಜಿ 2017 ತೋಂಡು ಎಂಕ್ ಆರ್ನ ಒಡಿಯೂರು ದತ್ತಪೀಠ ಸ್ವಾಮಿ ಆರು ಏನ ಲೆಪ್ಪಡಾದು ತುಳುನಾಡು ತುಳುನಾಡು ಒಂಜಿ ಪ್ರಶಸ್ತಿ ಕೊಡ್ತಾರೆ ಆರು ಮಲ್ಲ ಒಂಜಿ ಏನು ಮಾನಾಲಿದ ಕುರ್ಸು ಕೊಡ ಅವರು 2017-18 எனக்கு இத்தனை என்ன ஜும்பாப்பும் தாய் பண்ணு அஞ்சின குர்சு மானாலிய குர்சோது ಹುಲ್ಲಾದು ಎನ್ನ 6 ಕೊರನ ಮರ್ಯಾದಿನ ಇತ್ತಲೆಂಕು ಎನ್ನ ಜೀವಮಾನ ಒಂಜಿ ಪಣಿ ನೆಂಪಾಪುಂಡು ದಯ ಪಣ್ಣ ತುಳುನಾಡು ಪ್ರಶಸ್ತಿ ಇಂಕ ಕೊಡ್ತಾರು ಯಾರನ್ನ ದತ್ತಪೀಠ 17 ಸಾಧಾರಣ 17-14 ಉಲಾಯ್ದು 25 ಸಾರಿ ಎನ್ನ ಶಾಲೆ ಕೊಡ್ದು ಎನ್ನ ಧರ್ಮದ ಆಯತ್ತನ ಕುರ್ಸಿ ಎನ್ನ ಕಿಕ್ಲಿ ಪಾಡ್ದಾರು ಬಂಗಾರದ ಚಿನ್ನ ಪಾಡ್ದಾರು
ಇದು ರಡ್ಡ ಎಂಕ್ಲ ಒಂಜಿ ತಿಂಗಳು ಖರ್ಚು ಪಂಡದ ಆ ತುಳುನಾಡು ಆ ದಿನದ ಆ ಕೊರೆಂಟ್ ಸಂದರ್ಭ ಎಂಕ್ಲ ಒಂಜಿ ಎನ್ನ ಕುಟುಂಬಗೊಂಡು ಒಂಜಿ ದಿನ ಒಂಜಿ ತಿಂಗಳದಾಗು ಹರಿಕೊಂಡವ್ರು ಪಂಡ ಎಂಕ್ಲ ಒಂಜಿ 5,000 ಕೊಡ್ದು ಒಂಜಿ ತಿಂಗಳು ಖರ್ಚು ಕೊರಿ 25,000 ಶಾಲೆಗಳು ಕೊರಿಯರು ಇಂದು ಚುಟ್ಕಡ್ ಪಂಪಣ ಇಂದು ತುಳುನಾಡು ಬಸ್ ನಂಬರ್ 1 ಆಯ್ತು ಕೂರ್ನ ಕೊಟ್ಟು ಐದು ಬುಕ್ಕ ಹಲವಾರು ಬಣ್ಣ ಐದು ಬುಕ್ಕ ಅವೇ ವರ್ಷ ಕೊನೆ ಪಕ್ಷ 2017 ಕತ್ತಾರ್ಡು ಮೂಡಂಬಾಕಿಲ್ ರವಿಶೆಟ್ಟಿ ಪಂಟ್ ಭಾರಿ ಒಂಜಿ ತುಳುನಾಡು ಅವರು ದಂಗೊಂದಲ್ಲವರು ಕತ್ತಾರ್ಡು ಮೂಡಂಬಾಕಿಲ್ ರವಿಶೆಟ್ಟಿ ಪಂಟ್ ಆರು ಜನ ಉಳ್ಳೇರು ಆಡ ದಿಂದ ಪಂಟ ಎನ್ನನ್ನು ಕತ್ತಾರಲ್ಲಿ ಎಪ್ಪಡಾದು ಎನ್ನನ್ನು ಏರ್ಪೋರ್ಟ್ ಗುಪ್ತಾರಲ್ಲಿ ಎತ್ತಂಪೋದು 2017 ಕತ್ತಾರು ತುಳುನಾಡು ಬೊಲ್ಪು ಕೊಡ್ತಾರೆ ಸಣ್ಣ ಇದು ಯಾರು ದಾಯ ಪಂಡ ಬಂಡ ತುಳುನಾಡು ಬೊಲ್ಪು ಕತ್ತಾಡು ಯಾನು ಬಡತನ ಇದ್ದದು ಎನ್ನ ಜೀವನ ವಾರಂಜೆ ಮಾಡಿದುಕೊಂಡು ಈ ಅವಕಾಶ ಎನ್ನ ಕೂಡ ಎನ್ನ ಜೀವ ಮಾಡಬಾರ್ದು ಅದನ್ನು ದೇವ್ರ ಧರ್ಮಡು ಪತ್ರಿಕೆ ಮಾಧ್ಯಮ ತೋಜಾದು ಕೊರಂಡು ಬೇತೆ ಬರೆಯರು ಅಂಡ ಇಂಚಿನ ಸಾಹಿತ್ಯಕಲಿ ಅಂಡ ನಿಕ್ಕಲಿಗೆ ಚುಟುಕ್ಕಡು ಪಂಪುಣ ಯಾನು ಎಲ್ಲ ಔಷಧ ಇತ್ತಂಡ ಎಲ್ಲ 4-5 ಸರ್ತಿ ಯಾನು ಪಿದಯ ಪೂರ ಪೋಯೆ ಎಲ್ಲೆಲ್ಲ ಅಣ್ಣ ಪಯನ ಉಂಡು ಇನ್ನಿತ್ತ ಪಯನ ಪಂಡ ಇಂಚಿನ ಒಂಜಿ ಪರಿಸ್ಥಿತಿ ಉಂಡೋಡು ಅಂಡ ಒಂಜಿ ಯಾನು ನಿಲ್ಕುಡ ನಿಕ್ಕಳು ಇದ್ದೆಬ್ಬಸೆ ಇತ್ತಿನಾಕಲ ಪಂಡನ ಯಾನು ಒಂಜಿ ರಾಜ್ಯಕ್ಕಿದ ಸೇರಿದ ಇತ್ತಿನ ಜನ ರಂಗಸ್ಥಳ ಅಂಡ ಎನ್ನನ್ನು ಮಾಧ್ಯಮ ಇತ್ತು ಪಂಡು ಯಾನು ನಿಕ್ಕಲೇಟ ಕೂಡಿಯಾರ ಅವಕಾಶ ಸಿಕ್ಕಿದ್ದು ಒಂಜೆಟ್ಟು ನಿಕ್ಕಲೆ ಪೂರೆಲ್ಲ ಇದ್ದಂತ ನಾಕಲ ಬಣ್ಣ ಎನ್ನನ್ನು ಒಂಜೆಕ್ಕಿಲ್ಲ ತೋಜಾದ ಕೊರ ಮೊಕೊಂಜಿ ನಾನು ತೋಜಾದ ಕೊರಡು ಪಂಡ ನಿಕ್ಲ ಕೊಡ್ಲಾ ಸಿಟಿ ತಕಲ್ ದಾಯ ಮನೆ ಮಾಲ್ ತಂದುಲ್ಲೆ ಎನ್ನನ್ನು ನಿಕ್ಕಲು ಒಯ್ಕು ಪಾಡೋರು ಎಣ್ಣೆಗೆ ಒಯ್ನು ದೆತ್ತದು ಬೊಕೊಂಜಿಗೆ ಬಿಸಲೆ ಪಾಡೋರು ಪಂಡನ ಬಡಿಸಿದ ಅಂಚಿನ ಪುಂಡಾಗ ಎಣ್ಣ ಈ ಪಾತ್ರ ದಾಯ ಪಂಡ ನಿಕ್ಕಲು ಅರ್ಥ ಮಲ್ತೊಂಡ್ಲೆ ಎಣ್ಣದ ಸಾಹಿತ್ಯ ಹಾಕಲು ಜಿಂಜೆ ಜನ ಬರೀತಾರೆ ಬೇತೆ ರಂಗವು ತೋಜಾದು ಎಣ್ಣನು ಮೋಣೆ ತೋಜಾದು ಎಣ್ಣನ್ನು ಮೂಲೆಡು ಪಾಡ್ದನ್ನ ಬುಡ್ದು ಅಡಿ ಮೈಸೂರ್ದ ಉಳ್ಳೆ ಪುಡ ಬುಡ್ದು ಏನನ್ನು ಇಂಚಿನ ಬುಡ್ನ ಬಾರಿ ಎಡ್ಡ ಅಂತ ಪಂಡ ಈ ಸಂದರ್ಭ ಪಣ್ಣಂದು ಒಳ್ಳೆ ಸರಿ ಬಂಧುಗಳೇ ನಮಸ್ಕಾರ ಪ್ರೀತಿ ವಿಶೇಷ ಇನ್ನಿ ಪಂಡೇರಿ ಎನ್ನ ಮೇಡಮ್ ಒಂಜಿ ಪಂಡೇರಿ ಆ ಜಬ್ಬ ಮೇಡಮ್ಮ ಈರೆಗಿಲ್ಲ ನಾನು ತುಳುನಾಡು ಬರ್ದಲ್ಲಿ ಉಪ್ಪರ್ಲ ಎಂಕ್ ತೋದು ಎನ್ನ ನಾನು ಇದೆಟ್ಲ ರಂಗಭೂಮಿ ಡ್ಯಾನ್ ತುಳುಟು ಬರ್ದಲ್ಲ ಬಾರಿಗಿಲ್ಲ ಒಂಜಿ ಧನ್ಯವಾದ ಮೇಡಮ್ಮ ಈರು ಎಂಕ್ ಕೊಡು ಹೂ ಮೇಡಮ್ ಕೊರಡು ಅರೆ ಸರ್ ನಿನ್ನ ಈರು ನಂಬ್ಕೊಂಡ್ರ ಧನ್ಯವಾದ ಸರ್ ಎಂಕ್ ಇಂಚಿನ ಅವಕಾಶ ಕೊನೆಕ್ಕೆ ಈ ಸಾಹಿತ್ಯ ಅಕಾಡೆಮಿ ಬೇತೆ ಕೊರು ಬರೆತಿನ ಆರೋಪರು ಅಣ್ಣ ಯಾನು ಈ ಅವಕಾಶ ಕೊನೆಕೊಂಡತ್ತೆ ಯಾನು ಈ ಸಂದರ್ಭದಲ್ಲಿ ಅರೆಗಿಲ್ಲ ಈರೆಗಿಲ್ಲ ಹಿಂದೆ ಒಂದೇ ವಾಕ್ಯ ಧನ್ಯವಾದ ಕೊಡ್ತಾರೆ ಸರ್ ನಾನು ಸರ್ ಆಡುದು ಮೇಡಮ್ ಹಾಂ ನಾನು ಅಪ್ಪೆ ಬಂಜೀರಿ ಮುನ್ನೂರ ಬಂಜೀರಿ ಬಂಡೆ ನಾನು ಇತ್ತದ ದಿನಟ್ಟು ಎರಡು ಎಂಟು ಸಹಾಯ ಕೊಡ್ತಾರೆ ಪನ್ನೀರ ಅಪ್ಪ ಜನ ಸ್ವಲ್ಪ ಧನ್ಯವಾದ ಸರ್ ನಿಖಲೆ ಪೂರ ಬಂಧುಲೆ ಸಾಮಾನ್ಯ ಆಯ್ನ ಒರಿ ವ್ಯಕ್ತಿ ಇನಿ ಒಂಜಿ ಶಕ್ತಿಯಾದ ಬೊಲೆದು ಕೇಂದ್ರ ಸರ್ಕಾರದ ಪದ್ಮಶ್ರೀ ಪ್ರಶಸ್ತಿಗೆ ಭಾಜನರಾದ ಇನಿ ಲೋಕೊರ್ಮೆ ಪುಗರ್ತೆನು ಪಡೆಯಿನ ನಮಕ್ ಪೂರ ಪೆರ್ಮೆದ ವಿಷಯ ಅಂಚನೆ ಆ ವ್ಯಕ್ತಿ ಇನಿ ನಮ್ಮ ಒಟ್ಟುಗುಲ್ಲೇರು ಪಂಪನು ಅವಲ ಒಂಜಿ ಪೆರ್ಮೆದ ವಿಷಯ ಐಡ್ದುಲ ಮಲ್ಲ ಪೆರ್ಮೆದ ವಿಷಯ ಪಂಡ ಆರು ನಮ್ಮ ಊರುದಾರು ನಮ್ಮ ಜಿಲ್ಲೆದಾರು ಪಂಪನ ನಮಕ್ ಖುಷಿತ ವಿಚಾರ ಇನಿ ಒಂಜಿ ಈ ಕಾರ್ಯಕ್ರಮಗ್ ರಂಗನ ಜಿಂಜಾಯರು ಸರ್ ಇನ್ನು ಒಂಜಿ ಕಾರ್ಯಕ್ರಮ ಬುಕ್ಕು ಬಿಡುಗಡೆದ ಈ ಒಂಜಿ ಎಡ್ಡಲೇಸಿಗೆ ಕಳೆನ ಜಿಂಜಾಯರು ಈರೆಗ್ ಮಾತಿರ್ನಲ ಪರವದ್ದು ನನವರ ಈರೆಗೆ ಸೋಲ್ಮೇಲನ್ನು ಸಂದೇಹ ಮಂತೊಂದುಲ್ಲೆ ಬಂದುಲೆ ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಭಿನ್ನರಾದ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಪ್ರೊಫೆಸರ್ ಪಿ ಕೃಷ್ಣಮೂರ್ತಿ ಪ್ರಾಂಶುಪಾಲರು ಗೋವಿಂದಾಸ್ ಕಾಲೇಜ್ ಸುರತ್ಕಲ್ ಮೇರು ಮಿತ್ತರ್ಮದ ಚಾವಡಿಗೆ ಬರೋಡು ಬಂದು ಭಿನ್ನಯ ಮಂತೊಂದುಲ್ಲೆ ಪ್ರೊಫೆಸರ್ ಪಿ ಕೃಷ್ಣಮೂರ್ತಿ ಮೇರೆಗೆ ಸುಲೋಚನಾ ಪಚ್ಚಿನಡಕ ಮೇರೆ ಪುರ್ಪನು ಕೊರದು ಸ್ವಾಗತ ಮಂತ್ಕೊಂಡು ಕೇನೊಂದುಲ್ಲೆ ಸೋಲ್ಮೇಲು ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮ ಮಿತ್ತ ಚಾವಡಿ ಉಪಸ್ಥಿತ ಉಳ್ಳೇರು ಶ್ರೀ ರಮೇಶ್ ಉಲಯ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಸಂಜಯ್ ನಗರ ಪುತ್ತೂರು ನೇತ ಕಲ್ಪಾದಿ ಅಂಚನೆ ಲೇಖಕರ್ಲ ಇತ್ತೆ ಬುಕ್ಕು ಬಿಡುಗಡೆದ ಕುರಿತು ರಡ್ಡು ಪಾತೆರ ಪನೋಡು ಬಂದು ಶ್ರೀಯುತ ರಮೇಶ್ ಉಲಯ ಮೇರಡ ಭಿನ್ನಯ ಮಂತೊಂದುಲ್ಲೆ ಮಿತ್ತ ಚಾವಡಿಡು ಒರ್ಮೈತಿನ ಮಲ್ಲ ಬಿನ್ನೆರೆ ಅಂಚನೆ ತೀರ್ಥ ಚಾವಡಿಡು ಒರ್ಮೈತಿನ ಮಲ್ಲ ಬಿನ್ನೆರೆ ಕವಿ
பெரிய கவி அமர் சோமேஸ்வர் பன்பேரு ಈ ದಯದೀಲ ತಾದಿ ತೋಜಾಲ ನಿನ್ನವೇ ಪೂರ ಮಾಯಾಜಾಲ ತಪ್ಪುಲ ಒಪ್ಪುಲ ಅರ್ಪಿತ ನಿಕ್ಕು ಒಪ್ಪಿತ ಮಲ್ತೊಲ್ಲ ಈಯೇ ದಿಕ್ಕು ಕೋಟಿ ಚೆನ್ನೆರಡೊಂಜಿ ಕತೆ ಬರ್ಪುಂಡು ಏರಪ್ಪೆ ಬರ್ಪಲು ದುಂಬು ಬರ್ಪಲ ಪಿರವು ಬರ್ಪಲ ದುಂಬು ಬತ್ತಂಡ ತಂಗಡಿ ಪಿರವು ಬತ್ತಂಡ ಬುಡಿದಿ ಅಂಚಿತ್ತಿ ಪೆರ್ಮೆದ ಸಂಸ್ಕೃತಿದು ಒರಿಪಾಯಿನ ಈ ತುಳುವಪ್ಪೆನ ಮಟ್ಟೆಲ್ಡು ಎನ್ನ ದುಂಬುದ ದೋಸ್ತಿ ಬರಹಗಾರೆ ರಗೀಡಿಕುದಿನ 28ನೇ ಬೂಕು ಇನಿ ಬಿಡುಗಡೆ ಆತು ತುಳುವಪ್ಪೆನ ಮಟ್ಟೆಲು ಸೇರಿನ ಸಂತಸದ ಸಂಭ್ರಮಡು ನಮ್ಮ ಮಾತ ಸೇರಿದ 35 ಕವಿತೆದ ಈ ಕೋಪೆನು ಓದುನ ಸುರೂಟು ಓದುನ ಭಾಗ್ಯನು ಕೊರ್ನ ರಗಡಿಕದಗು ದುಂಬತ್ತ ಸೊಲ್ಮೆ ಸಂದ ಒಂದು ಈ ಬೂಕದ ಬಗ್ಗೆ ಒಂಜಿ ರಡ್ಡು ಪಾತ್ರನು ತನ್ಕಲ್ನ ದುಂಬುದಿಯರೆ ಮನಸ್ಸು ಮಲ್ತೊಂದುಲ್ಲೆ ದುರ್ಗಾ ಕುಮಾರ್ ನಾಯರ್ಕರೆ ಇಂಚಿಪದ ದಿನೊಟ್ಟು ಒಂಜಿ ಮಲಯಾಳಿ ಕಥೆನು ಕನ್ನಡಗೂ ತರ್ಜಮೆ ಮಲ್ಪೇರು ಆ ಕತೆ ಬಾರಿ ಪೊರ್ರುದಾಗದ ಒಂಜಿ ಕಿನ್ನೆ ಕತೆ ಆ ಕಥೆನು ನಿಕ್ಲೆದುರು ಪನೋಡು ಮಲ್ಲ ಶಾಲೆಡು ರಡ್ಡು ಜೋಕುಲು ಕಲ್ತೊಂದಿಪ್ಪ ಮಲ್ಲ ಶಾಲೆ ಪಂಡ ಕಾಲೇಜಿಡು ಪೊಣ್ಣುಲ ಆಣಲ ಈ ಆಣಗ್ ಈ ಪೊಣ್ಣಡ ಒಂಜಿ ಪೆರ್ಮೆ ಪ್ರೀತಿ ಪುಟ್ಟುಂಡು ಅಕಲು ಪಾತ್ರೊಂದಿಪ್ಪುನಗ ಒಂಜಿ ಪ್ರೀತಿ ಪುಟ್ಟುಂಡು ಅಂಡ ಈ ಪ್ರೀತಿನ ಪನ್ಪುನೆ ಎಂಚ ಪನೋಡತೆ ಪನೇರೊಂಜಿ ತಾದಿ ಬೋಡು ಅವೇ ಸಂದರ್ಭಡು ಈ ಪೊಣ್ಣು ಈ ಆಣಡ ಒಂಜಿ ಬೂಕು ಕೇನು ಅಲ್ಲಿ ನಿನ್ನಡ ಆ ಒಂಜಿ ಬೂಕು ಉಂಡತ್ತ ಆ ಬೂಕುನ ಎಂಕು ಕೊರ್ಲ ಅಂದು ಈ ಆಣದ ಆದೆ ಮಲ್ಪೊಂಡ ಅಂದು ಎಡ್ಡೆ ಸಂದರ್ಭ ಈ ಸಂದರ್ಭನು ಬಳಕೆ ಮಲ್ತೊಂದು ಆಯಾ ಬೂಕುದ ಇದೆಟ್ಟು ಒಂಜಿ ಕಾಕಜಿ ದೀಪೆ ಪೊಣ್ಣೆ ಯಾನು ನನ್ನ ಪ್ರೀತಿ ಮಲ್ತೊಂದುಲ್ಲೆ ನಿಕ್ಕಲ ಎನಡ ಪ್ರೀತಿ ಇತ್ತಿನ ನಾಂಡ ಎಲ್ಲ ಈ ಮಂಜಲ್ದ ಅಂಗಿಲ ಮಂಜಲ್ದ ದುತ್ತೈತ ಪಾಡೊಂದು ಬಲ ಅಂದು ಆಯ್ಟೊಂಜಿ ಕಾಕಜಿ ದೀಪೆ ಪೊಣ್ಣಗೆ ದಾನ ಪಂಡ ಪುಸ್ತಕ ಕೊರ್ಪಲು ಪೊಣ್ಣು ಆ ಪುಸ್ತಕಡು ತೂಪಲು ಅಂಚನೆ ಆ ಕಾಕಜಿನ್ಲ ತೂಪಲು ಅಂಡ ಮನದನಿ ಶಾಲೆಗೆ ಬಣ್ಣಾಗ ಹಾಲು ಮಾತ್ರ ಮಂಜಳದ ಅಂಗಿ ಪಾಡುಜ ದುತ್ತೈತ ಪಾಡುಜಾಲ ಹಾಲು ಮಂಜಳದ ಅಂಗಿ ದುತ್ತೈತ ಪಾಡುಜಾಲೆ ಬಂಚನೆ ಕೊರ್ಪಲಿ ಆನಡ ಈ ಬೂಕುನು ಕೊಣದು ಕೊರ್ಪಲಿ ಅದೊರ್ತುಗು ಆನಗಾಂಡು ಬಲೆಗೆ ನಡ ಪ್ರೀತಿ ಇಜ್ಜಿ ಪಂಡದು ದಯ ಪಂಡದಂಡ ಅಲ್ಲಿ ಮಂಜಳದ ಅಂಗಿ ಪಾಡುಜಾಲ ಆತ ಮೇನ ಪ್ರಕಾರ ಮಂಜಳದ ಅಂಗಿ ದುತ್ತೈತ ಪಾಡುಡಿತ್ತಂದು ಅಂಚದ ಬಲೆಗೆ ನಡ ಪ್ರೀತಿ ಇಜ್ಜಿ ಪಂಡದು ಬೇಜರಡು ಆ ಪುಸ್ತಕವನ್ನು ದೆತ್ತೊನ್ನುವೆ ಅಂಚನೆ ಕಂತದು ಆಯನ ಆ ಒಂಜಿ ಕಬಾಟಿದ ಆ ಪುಸ್ತಕವನ್ನು ದೀಪೆ ಅಕ್ಲನ ಕಲ್ಪೇರಿ ಕೆಲಸ ಬೇಕೊಂಡು ರಡ್ಡು ಜನಕ್ಕಲ ಬೇತೆ ಬೇತೆ ಮದುವೆ ಆಪುಂಡು ಜೋಕುಲು ಆಪುಂಡು ಕಡೇಕ್ ಒಂಜಿ ದಿನ ಇಂಬೆಗಾಂಡು ನಾನು ಏನು ದಾದೆ ಮಲ್ಪುಡು ಪಂಡ ಏನು ಅವ್ರು ಆಣೊಂಜಿ ಪುಸ್ತಕ ದೀದಿತ್ತೇತ ಆ ಪುಸ್ತಕನವ್ರು ಏನು ದೆತ್ತದು ತೂಪೆ ಪಂಡದು ಪುಸ್ತಕದ ಆ ಸುರೂತ ಪಾಲಿನ ಬುಡುಪದು ತೂಪೆ ಬುಡುಪದು ತೂನಾಗ ಅವೆಟ್ಟೊಂಜಿ ಕಾಕಜಿ ಇತ್ತಂಡು ಆ ಕಾಕಜಿದ ಇತ್ತನ ಪಾತೆರ ಉಂಡತವು ಮಾಮಲ್ಲ ಪಾತೆರ ಎನ್ನ ಪ್ರೀತಿದ ಆಣೆ ಎಂಕ್ ನಿನ್ನಡ ಪ್ರೀತಿ ಉಂಡು ಆಂಡ ದಾನೆ ಮಲ್ಪುನೆ ಏನಡ ಎಲ್ಲೆ ಪಾಡಿರೆ ಮಂಜಲ್ದ ಅಂಗಿಜ್ಜಿ ಅಂಚ ಯಾನ ಕೆಂಪುದ ಅಂಗಿ ಪಾಡೊಂದು ಬರ್ಪೆ ಅಂದು ದುರ್ಗಾ ಕುಮಾರ್ ನಾಯಕರೆ ಕಡೇತ ಒಂಜಿ ಶರ ಬರಿಪೇರು ಆ ಕತೆ ಕೆಂಜಿನ ಶರ ಬರಿಪೇರು ಪಂಡ ದಿನೊಟ್ಟೊರಾಂಡ್ಲ ಪುಸ್ತಕನು ಬುಡುಪದ ತೂಲೆ ಎಂದು ಬಾರಿ ಸೋಕುದ ಕತೆ ಬುಡುಪದ ತೂಲೆ ಎಂದು ಎಂಕ್ ಒಂಜಿ ತುಳು ಪುಸ್ತಕನು ಬುಡುಪದ ತೂಯರೆ ರಘು ಹಿಡ್ಕಿದು ಒಂಜಿ ಅವಕಾಶ ಮಲ್ತು ಕೊಡ್ತೇರಿ 35 ಕೋಪೆನ್ಲ ಮೂಜಿ ಸರ್ತಿ ಓದಿಯೆ ದುಂಬತ್ತ ಖುಷಿಯಾಂಡು ಖುಷಿಯಾಪುನವೇ ಮಲ್ಲ ಸಂಗತಿಯಿಂದ ನಮ್ಮ ಜೀವನಡು ನಮ್ಮ ದಾದಾಲ ಮಲ್ಪದಿಂದ ಎಂಕ್ ವಿಜಯ್ ಕುಮಾರ್ ಭಂಡಾರ್ರೆಗ್ 10,000 ರೂಪಾಯಿ ದುಡ್ಡು ಕೊರಿಯರೆ ಸಾಧ್ಯ ಇಜ್ಜಿ ಅಂಡ್ ಆರ್ನೊಟ್ಟಿಗೆ ಒಂಜಿಗಳಿಗೆ ಅನ್ನು ಖುಷಿ ಪಡೆವಳೆ ಆತ ಅವ ಆಮಲ್ಲ ಸಂಗತಿಯಿಂದ ನಿಖಿಲ್ ನಮ್ಮ ಒಟ್ಟಿಗೆ ಮಾತೆರ್ನ ಒಟ್ಟಿಗೆ ಇತೊರ್ತುಗು ಖುಷಿ ಪಡೆಪುನ ಒಂಜಿ ಸಂಗತಿನ ರಘುವಿಡ್ಕುದು ಬುಕಾರ್ನ ಸಿರಿಮತಿ ಆಯ್ನ ವಿದ್ಯಾಪ್ರಕಾಶನ ಅಡಿಟ್ಟು ಸೇರ್ಸದು ಖುಷಿ ಪಡೆಯರೆ ಒಂಜಿ ಅವಕಾಶ ಮಲ್ತು ಕೊಡ್ತಾರತ್ತ ಒಂದು ಮಾಮಲ್ಲ ಕೊಂಡಾಟ ಅಂತ ಅತ್ಯದ್ಭುತವಾಯಿನ ಕೊಂಡಾಟ ಆ ಪಾತೆರ ಇಂಚ ಉಂಡ ನಾನು ಸುರುಟು ಆ ಪಾತೆರ ಪಂಡದು ಎಂಕ್ ರಡ್ಡು ಎನ್ನ ನೆಂಪುಗು ಬರ್ಪುನ ರಡ್ಡು ವಿಷಯನು ಬಾರಿ ಪೊರ್ಲುದ ರಡ್ಡು ಪಾತ್ರೆನು ಪಂಡದು ಬುಕ್ಕ್ಯಾನು ಪಾತ್ರೆಗೆ ಪೋಪೆ ಆ ಪಾತ್ರೆ ಬಾರಿ ಸೋಕುಂಡು ಒಂಜಿ ದೇವಸ್ಥಾನಡು ಗಂಟೆ ಶಬ್ದಕ್ಕೆ ಏನೊಂದಿತ್ತಂಡು ಗಂಟೆ ಜಾಗಟೆದ ಶಬ್ದಕ್ಕೆ ಏನೊಂದಿತ್ತಂಡು ಆ ಗಂಟೆ ಶಬ್ದ ಸುಮಾರು ಮಸ್ತ್ ಜನ ಇತ್ತೇರಿ ಅಲ್ಪ ದೇವರಿತ್ತೇರೋ ರಕ್ಕ ಸೇರಿತ್ತೇರೋ ಎಂಕ ಗೊತ್ತಿಜ್ಜಾಂಡು
ಆ ಜಾಗೆಡ್ ದೇವರಿತ್ತಾರೋ ರಕ್ಕಸಿರಿತ್ತಾರೋ ಗೊತ್ತಿಜ್ಜಾಂಡು ಆಂಡ ಆ ಗಂಟೆದ ಶಬ್ದಗೂ ಸರಿಯಾದ ಒಂಜಿ ಬಾಲೆ ನಲಿತೊಂದಿತ್ತನಂದು ಒಂಜಿ ಕವನ ಬರೆಪೇರಿ ರಘುಡಿಕಿದು ಈ ಪುಸ್ತಕದ ಕೋಪೆಡಿಪುನ ಒಂಜಿ ಕವನ ಹಿಂಗ ಭಾರಿ ಸೊಕ್ಕುದ ಬುಕ್ಕೊಂಜಿ ಪಾತ್ರೆ ಪನೋಡು ಅವು ಎಂಚಿನ ಪನೋಡು ಪಂಡದಾಂಡ ಸಂಕ್ರಾಂತಿಯಿಂದ ಕವನ ಬರೆಪೇರಿ ಸಂಕ್ರಾಂತಿಗೆ 6 ಕೊರ್ಪುನ ಏನು ಸಂಕ್ರಾಂತಿ ಬಗ್ಗೆ ಮಸ್ತ್ ಓದ್ದ ಸಂಕ್ರಾಂತಿ ನಿಮಗೆ ಗೊತ್ತುಂಡು ಸೂರ್ಯನ ಬೊಲ್ಪು ತಿರ್ಗುಂಡು ಅವ ಒಂಜಿ ಕಾಲ ಬದಲಾವಣೆ ಹಾಪುಂಡು ತಿಂಗಳದ ಬದಲಾವಣೆ ಕಾಲ ಸಂಕ್ರಾಂತಿ ಪಂಡು ಬದಲಾವಣೆ ನಂಗೆ ಮಾತ್ರ ಗೊತ್ತಿದ್ದ ಸಂಗತಿ ಅಂಡ್ ಬಿರ್ನ ಬದಲಾವಣೆ ಭಾರಿ ಪೊರ್ಲುದ ಬದಲಾವಣೆ ಆ ಬದಲಾವಣೆ ದಾದ ಗೊತ್ತೇ ಆಗ ಬದಲಾವಣೆ ಎಂಚಿನ ಪಂಡದಾಂಡ ಬಾಲೆ ಬುಳಿತೊಂದಿತ್ತುಂಡು ಬಾಲೆ ಬುಳಿಪುನೇನು ತೂದು ಕವನ ಸಂಕ್ರಾಂತಿ ಬಾಲೆ ಬುಳಿತೊಂದಿತ್ತುಂಡು ಬಾಲೆ ಬುಳಿಪುನೇನು ತೂದು ಅಪ್ಪೆ ಗಂಜಿದ ಕರಕ ಕೈಲು ಪಾಡಿಯಲ್ಲ ಎಂದು ಇಂದಿರದ ಮಲ್ಲ ಚಿಂತನೆ ಇಜ್ಜಿಂದ ಆಪುಂಡೆ ಇಂಕ ಅಪ್ಪೆ ಗಂಜಿದ ಕರಕ್ಕೆ ಕೈಲು ಪಾಡಿಯಲ್ಲ ಎಂದು ಇಂಚಿತ್ತಿ ಅದ್ಭುತ ಕೋಪೆ ಅದ್ಭುತವಾಯಿನ ಸಂಗತಿ ಸಂಕ್ರಾಂತಿ ನಾವು ಬೆದ ಬೆದರಿ ತುತ್ತೂದ ಅಣ್ಣ ಇಂಚ ಒಂಜಿ ಸಂಕ್ರಾಂತಿನ ತುಳುಡು ತುಯ್ಯರ ಆಪುಂಡತ್ತ ಇಂಚಿತ್ತಿನ ಸಂಗತಿದ ನಡುಟು ಕೊಂಡಾಟದ ಪಾತೆರ ತನಕುನ ದುಂಬುಂಡು ಯಾನಿತ್ತೆ ಶುರು ಮಲ್ಪೊಡು ಕೊಂಡಾಟ ಪಂಡದ ಆದ ಅಂದು ಎಂಕನ ಊರುಡು ಕೊಡು ಕೆಲವರು ಕೊಂಗಾಟ ಅಂದ್ರೆ ಪನ್ಪೇರು ಕೊಂಡಾಟ ಪಂಡದ ಆದ ಕೊಂಡಾಟನ ಗೊತ್ತಿಜ್ಜಿ ಕೊಂಡಾಟ ಪಂಡದಾದ ಅದ್ಭುತವಾಯಿನ ಇಂಟರ್ಪ್ರಿಟೇಷನ್ ಎಂಚಿನ ಪಂಡದಾಂಡ ಒಂಜಿ ನಿಷ್ಕಲ್ಮಶವಾಯಿನ ಪ್ರೀತಿ ಉಂಡತ ನಂಗೆ ಮಾತಿರಲ್ಲ ಕೊಂಡಾಟ ಮಲ್ಪೆರ ಆಪುಜಿ ನಂಗೆ ಕೊಂಡಾಟ ಏರೆಲ್ಲ ಮಲ್ಪೆರ ಆಪುಜಿ ಕೊಂಡಾಟ ಎರಡು ಮಲ್ಪಡು ಕೊಂಡಾಟ ಪನ್ಪುರದ ಮೂಲ ಅರ್ಥನೇ ಒಂಜಿ ಅತ್ಯದ್ಭುತವಾಯಿನ ಸ್ವಾರ್ಥರಹಿತವಾಯಿನ ನಿಷ್ಕಲ್ಮಶವಾಯಿನ ಪ್ರೀತಿ ಉಂಡತ ತೋರಿಕೆದ ಪ್ರೀತಿ ಆತು ನಮ್ಮ ಪೂರೈತೆ ತೋರಿಕೆದ ಪ್ರೀತಿ ನೀವು ಗೊತ್ತುಂಡತಿ ಖಾಲಿ ಮೊಬೈಲ್ದು ಪುರ ಹ ಹೂ ಇಂಚಿನ ಬೊಂಬೆದ ನಡುಟು ಬದುಕೊಂದಿಪ್ಪುನ ನಮ ಉಂಡತ ಏತ್ ಸತ್ಯ ಅಂದು ಗೊತ್ತಿಜ್ಜಿ ನನ್ನ ಸೈತನೆಗೆ ಎಂಚಿನ ಬೊಂಬೆ ಎಂದು ಗೊತ್ತಿಜ್ಜಿ ಓಂ ಶಾಂತಿ ಬಾರಿ ಹಿಂಗ ಅತ್ಯಂತ ರಗಳೆ ಮಲ್ಪನ ಸಂಗತಿ ಓಂ ಶಾಂತಿ ಎಂಚಿನ ಗೊತ್ತಿಜ್ಜಿ ಇಂಚಿನ ಸಂದರ್ಭಡು ಈ ಕೊಂಡಾಟನು ಕೂಡ ನೆನಪು ಮಾಡ್ತಿರತ್ತ ಕೊಂಡಾಟ ಪನ್ಪು ನಾವು ನಿಷ್ಕಲ್ಮ ಬಾಲೆಡ ಮಾತ್ರ ಸಾಧ್ಯ ನಂಗೆ ಬಾಲೆ ಮನಸ್ಸದ ಮಾತ್ರ ಕೊಂಡಾಟ ಪೇರ ಸಾಧ್ಯ ಈಗ ಸೈಕಾಲಜಿಗೆ ಪೋನಾಗ ಬೇತೆ ಬೇತೆ ಮನಸ್ಸದ ಜೋಕುಲು ನಮ್ಮ ಮಲ್ಲಕ್ಕಲ್ಲಿ ಒಳ್ಳೆರಿ ಬೇತೆ ಬೇತೆ ಮನಸ್ಸದ ಜನಕ್ಕಳು ಒಳ್ಳೆರಿ ಆಯ್ತು ಒಂಜಿ ಎಡ್ಡೆ ಮನಸ್ಸು ಎಡ್ಡೆ ಜನಕ್ಕಳು ಏರು ಪಂಡಂದಾಂಡ ಚೈಲ್ಡ್ಹುಡ್ ನೇಚರ್ ಏರೆಗೆ ಚೈಲ್ಡ್ಹುಡ್ ನೇಚರ್ ಉಂಡ ಅಥವಾ ಏರಿನ ಮನಸ್ಸು ಚೈಲ್ಡ್ ಉಂಟು ಬಾಲ್ಯದ ಲೆಕ್ಕ ಒಪ್ಪುಂಡ ಅಕ್ಕಲಿ ಎಡ್ಡೆದ ಮನಸ್ಸು ಎಂದು ಕಾಯಂಬೇರು ದಾಸೇರು ಪನ್ಪೇರಿ ದೇವೇರೆ ನೊಲ್ಪ ನಾಡೋಳಿಯ ಒಲ್ಪ ಹತ್ತು ಬಾಲ್ಯದ ತೆಲಿಕೆಡು ಬಡವನ ನಲಿಕೆಡು ದೇವೇರಿನ ಐನು ಬೇರೆ ಪಣ್ಣು ದೇವೇರು ಪನ್ಪನ ಕವನೋಡು ಕುಡವರ ರಘು ಹಿಡಿಕುದು ನೆನಪು ಮಲ್ಪೇರಿ ಅಂಚಾದು ಎಂಕ ಕೊಂಡಾಟ ಆಯ್ತು ದುಂಬುದ ವಾಕ್ಯ ತುಲೆ ಮೋಕೆದ ಆಲೆಡ ಮೋಕೆ ಎರಡು ಪೇರು ಸಾಧ್ಯ ಉಂಡು ಮೋಕೆದ ಆಲೆಡ ರಡ್ಡಲ ಪ್ರೀತಿ ಅವು ಮೋಕೆ ಪನ್ಪುನವು ಕೊಂಚ ನಿಷ್ಕಲ್ಮಶ ಪ್ರೀತಿ ರಡ್ಡು ಪ್ರೀತಿ ಸೇರಿದು ಆ ಕೊಂಡಾಟದ ಪಾತಿರನಾರು ಒಟ್ಟು ಮಲ್ಪೇರಿ ನಿಖಲ್ ಇಡೀ ಪುಸ್ತಕವನ್ನು ನಾನು ರಡ್ಡು ಮೂಜಿ ಸರ್ತಿ ತೂಯ ಇಡೀ ಪುಸ್ತಕವನ್ನು ತೂನಾಗ ನಂಗೆ ಕೊಂಚ ಎದುರು ಕುತ್ತುನಾಗ ದಾಪುಂಡು ಅಂಡ ಒವ್ವೊಂಜಿ ಪೊನ್ನಡಂಬೇರು ಪಾತೇರು ಇರುಂದಾಪುಂಡು ಅಂಡ ಪೊನ್ನಡಂಬೇರು ಪಾತೇರು ಜೇರಿ ಮೋಕೆದಾಲೆಡ ಕೊಂಡಾಟದ ಪಾತ್ರ ಪನ್ಪುನವು ಐತ 35 ಕವಿತೆಗಳ ಅವು ಅಪ್ಲೈ ಒಂದು ಪೋಪುಂಡು ಒಂಜಿ ರಡ್ಡು ಕವಿತೆ ಪೂರ ಕವಿತೆಗಳ ಮೋಕೆ ಎರಡು ಮೋಕೆ ಉಂಡು ಅರೆಗಿ ಈ ಭೂಮಿಯಪ್ಪೆ ಮದಿಮಲಾಪಣೆ ಪನ್ಪುನ ಕೆಡ್ಡಸ ಉಂಡತಿ ಆ ಕೆಡ್ಡಸದ ಮೋಕೆ ಉಂಡು ಅರೆಗಿ ಕೆಡ್ಡಸನ ಬರೆಪೇರಿ ಅರೆಗೆ ಈ ನಮ್ಮ ನಾಡದ ಮಾರ್ನೆಮಿ ಉಂಡತೆ ಮಹಾನವಮಿ ಅವು ನಮ್ಮ ಮಣ್ಣದ ನಮ್ಮ ಪಿಲಿನಲಿಕೆದ ಎರಡು ಮೋಕೆ ಉಂಡು ಆ ಮೋಕೆದಾಲ್ನೊಟ್ಟಿಗೆ ಯಾರು ಕೊಂಡಾಟದ ಪಾತಿರಬೇರಿ ಈ ಮಣ್ಣದ ಅಗೇಲು ಉಂಡತೆ ಅಗೇಲು ಒಂಜಿ ಕವನ ಅಗೇಲು ಬಳಸುನೆ ಓಲುಜ್ಜನ ಒಂಜಿ ವಿಶೇಷವಾಯಿನ ಕರ್ತೃತ್ವ ಶಕ್ತಿನ ಅಗೇಲ್ಡು ಕೊರ್ಪೇರಿ ಬರೀ ಶೋಕ್ ಎಂಚಿನ ಪಂಡ ಇಡೀ ಅಗೇಲು ಅವೊಂದು ಇಪ್ಪುಂಡು ನಿಮ್ಮ ನಕ್ಲಿ ಮರ್ಕೋದು ಅಗೇಲು ಬಳಸ್ತೀರಿ ದೋಸೆನ ಇಂಚಿನ ಬಳಸದು ಲಾಸ್ಟ್ಗೆ ಒರಿನ ಸೂ ಉಂಡತ್ತ ಅಲ್ಪ ಪೂರ ಒರಿ ಉಂಡತೆ ಆ ಬಲಿ ಆ ಮುದರೆ ಆ ಇಂಚಿನ ಒಂದೆತ್ತ ಮುದರೆನು ಪೂರ ಪತೊಂದು ಮೂಜಿ ಸಾದಿ ಕೂಡಿನ ಅಲ್ಪ ಕೊಂಡದು ದೀಪೇರಿ ಮಾತಿರ್ನ ಕವನ ಅಡೆಗೆ ಉಂತುಂಡು ಅಂಡ ಬೆರ್ನ ಕವನ ಆಡೆ ಉಂತುಜಿ ಅಜ್ಜೇರು ಪನ್ಪೇರಿ ಏರ್ಲ ನಿಕ್ಲು ತಿರುಗಿದು ತೂಡ್ಚಿ ಮಾತಿರ್ಲ ಅಂಜನೇತ ನಿಕ್ಲೆ ಪುರ ಗೊತ್ತುಂಡು ತಿರುಗಿದು ತೂಡ್ಚಿ ದಾಯಿ ತಿರುಗುದು ಎಂಕ್ಲ ಗೊತ್ತುಜ್ಜಿ ಮಾತಿರ್ಲ ತಿರುಗುದು ತೀಯರ ಬಲ್ಲಿಂದ ಅಂಡ ಒರಿ ತಿರುಗುದು ತೂಪೆ ಆಯೆ ತಿರುಗುದು ತೂನಾಗ ಅವಳೊಂದು ವಿಚಿತ್ರ ನಡತೊಂದು ಇಪ್ಪು ನೆಂಚಿನ ಪಂಡದಾಂಡ ಒರಿ ಕೊಂಗರ ಕೋಳಿದಾಯಿ ಎಲುಬುನು ತಿನ್ನೊಂದುಲ್ಲೆ ಎಂದು ಪನ್ಪೇರಾರು ಒರಿ ಕೊಂಗರ ಕೂಳಿದಾಯೆ ಅಲ್ಪ ಒರಿನ ಎಲುಬುನು ಮುಕ್ಕೊಂದುಲ್ಲೆ ಎಂದು ಆರು ಪನೊಂದು ಪೋಪೇರಿ ದಾಯೆ ಇನಿ ನಂಗೆ ಕಾಂತಾರ ಇಷ್ಟ ಅಂಡು
ನಂಗೆ ಇನ್ನು ಮಾತೆರೆಗಳ ಇನ್ನು ಕೋಟಿ ಗಟ್ಟಲೆ ಲಕ್ಷ ಮಿಲಿಯ ಗಟ್ಟಲೆ ಜನ ಕಾಂತಾರನ ದಾಯೆ ತುಯ್ಯರು ಪಣ್ಣನಾಂಡ ನಮ್ಮ ನಂಬಿಕೆಗೆ ಅವು ಕೈತಲಿತ್ತೇನೆ ಅಂದೆ ನಮ್ಮ ನಂಬಿಕೆಗೂ ಬಾರಿ ಕೈತಲಿತ್ತಂడి ಇನಿ ಒಂಜಿ ಭೂತ ಪರಮಪಾಯ ಪವಿತ್ರವಾಯಿನ ಶಕ್ತಿ ನಂಗೆ ಕೊರ್ಪುಂಡು ಒಂಜಿ ಅನ್ಯಾಯನ ವಿರೋಧಿಸವನ್ನು ಪನ್ಪಣ ಸೂಕ್ಷ್ಮ ಭಾವ ಉಂಡತ್ತ ಆ ಭಾವ ನಮ್ಮನಿನಿ ಬದುಕ ಉಂಡು ನನಗಲ ಬದುಕ ಉಂಡು ಬದುಕವಡು ಒಂದು ರಘುವಿರುಕಿದ್ರನ ಕೊಂಡಾಟದ ಪಾತೆರ ಪನ್ಪುಂಡು ಒಂದು ಬದುಕವಡು ಪನ್ಪುಣೇನು ರಘುವಿರುಕಿದ್ರನ ಕೊಂಡಾಟದ ಪಾತೆರ ಪನ್ಪುಂಡು ಬಾರಿ ಏನು ಹಾಸ್ಯ ಅದು ಪನ್ಪುಂಡ ಒಂಜಿ ಪೊಣ್ಣಡಾರ ಪಾತೆರೇರಿ ಬಾರಿ ಸೋಕುದ ಪಾತೆರ ನಂಗೆ ಇನಿ ಇಡೀ ನಮ್ಮ ಬದುಕು ಎಂಚ ಉಂಡು ಪಂಡನಂಡ ಕ್ರೀಮು ದೊಲಾಯಿ ಉಂಡು ಮೋನೆಗೆ ಬೇತೆ ಕ್ರೀಮು ನಿಕ್ಲೆ ಕ್ರೀಮ್ ಮಲ್ಪನ ಸಂಗತಿ ಗೊತ್ತ ನಿಕ್ಲೆ ಮಂಡೆ ಬೆಚ್ಚಾಪಣ ಕ್ರೀಮನು ಪಂಜಿದ ಸೂಂಟಾಯಿಗೆ ಪಾಡ್ದು ಐನ ಪರೀಕ್ಷೆ ಮಲ್ಪನ ನಿಖಿಲ್ ಪಾಡ್ನ ಕ್ರೀಮ್ ಉಂಡತ ಐನ ಪಂಜಿದ ಸೂಂಟಾಯಿಗೆ ಪಾಡ್ನ ಪಂಜಿದ ಸೂಂಟಾಯಿ ಎಂಚಿನ ಉಂಡು ಸೂಂಟಾಯಿ ಮಂಡ ಗೊತ್ತುಂಡತ ಆಯ್ತು ಪಂಜಿದ ಚರ್ಮ ಆ ಚರ್ಮಗೆ ಪಾಡ್ದು ಟೆಸ್ಟ್ ಮಲ್ಪನ ಎತ್ತೋ 1000 ಗಟ್ಟಲೆ ಎಲಿ ಸೈಪುಂಡು 1000 ಗಟ್ಟಲೆ ಪಂಜಿ ಸೈಪುಂಡು ಈ ಕಾಸ್ಮೆಟಿಕ್ಸ್ ಮಲ್ಪನಾಗ ಈ ಕ್ರೀಮ್ ಮಲ್ಪನಾಗ ಬೇರೆ ಏನು ಪನ್ಪೇರಿ ಈ ಪಾಡಿನ ಕ್ರೀಮು ಯಾನಾವೋಡು ಒಂದು ಐನ ಮೂಲ ಅರ್ಥ ಎಂಚಿನ ಗೊತ್ತುಂಡ ಈ ಕ್ರೀಮ್ ಪಡೊಂದುಲ್ಲತ್ತ ಈ ಮೂಲ ಸಂಸ್ಕೃತಿಗೆ ಪೋಲ ಅಂದು ಕ್ರೀಮ್ ಹೂವು ಇಂಡತ ನಿನ್ನ ಮೋನೆಗೊಂಜಿ ನಿಜವಾಯಿನ ಪೊರ್ಲು ಉಂಡತ ಆ ಪೊರ್ಲು ಅವು ಇಪ್ಪಡು ಐದು ದಂಚಿ ದಾಯ ಪೋಪ ಅಂದು ಬಾರಿ ಸೋಕುದ ಕಬಿದ ನಂಗೆ ಪಿದಳಿ ತುನಗ ಬಾರಿ ಆತೆ ಈ ಪಾಡುನ ಕ್ರೀಮ್ ಯಾನಾದು ನಿನ್ನ ಮೋನೆಗೆ ನಿನ್ನ ಮೆತ್ತನದ ಪೊರ್ಲು ಕೆನ್ನೆಗೆ ಮೊತ್ತು ಕೊರ್ಪುನ ಆಸೆ ಎಂಕೆಂದು ಮೂಲ ಸಂಗತಿ ರೊಮ್ಯಾಂಟಿಕ್ ಅತ್ತು ಎಂದು ಯಾನ ತೆರಿಯನ್ನ ಪ್ರಕಾರ ಮೂಲ ಸಂಗತಿ ಇದು ರೊಮ್ಯಾಂಟಿಕ್ ಅತ್ತು ಈ ಮೂಲ ನೆಕ್ಕು ಪೋಲ ಪನ್ಪು ನಾವು ಅಂಚಿನ ಸೂಕ್ಷ್ಮಲೇನು ಕವನ ಪಣ್ಣೊಂದು ಪೋಪುಂಡು ಇದು ಭಾರಿ ಸೋಕದ ಸಂಗತಿ ಎಂಜಿನ ಪಣ್ಣನಾಂಡ ನಮ್ಮ ಇಡೀ ಜಗತ್ತು ಎಂಚಿನ ನಮ್ಮ ಮನುಷ್ಯಗೆ ನಂಬಿಕೆ ಇಜ್ಜಿಂದು ಏಪೋ ಈ ಮಣ್ಣಿಡಿದ ಮನುಷ್ಯ ನಂಬಿಕೆಯನ್ನು ಕಳವಣ್ಣವೇನ ಪೋಂಡು ಒಂದು ಇನಿ ಮಾತ್ರ ಸಂಗತಿ ಎಂಜಿನ ಪಣ್ಣದ ನಂಬಿಕೆ ಇಜ್ಜಿ ಎರಡೆಲ್ಲ ನಂಬಿಕೆ ಇಜ್ಜಿ ಅಂಡ್ ಬೇರೆ ಪನ್ಪೇರಿ ಆ ನಂಬಿಕೆಯನ್ನು ಪೂರ ಬಿಡ್ದು ನಾವು ಓಡೆ ಪೋಯಿ ಯಾನಲ ಈಲ ಪಕ್ಕಿಯಾದ ರಾವಲ್ದು ಇಪ್ಪೋಡು ಒಂದು ನಿಕ್ಲೆ ಪೂರ ದೇಯಿ ಬೈದೆತನ ಗತೆ ಗೊತ್ತುಂಡು ಆ ತೇಯಿ ಬೈದೆತಿ ಅಲ್ಲಿ ಪಕ್ಕಿಯಾದ ಇಪ್ಪಲು ನಿಕ್ಲೆ ಗೊತ್ತುಂಡು ಅಲ್ಲಿ ಪಕ್ಕಿಯಾದ ಇಪ್ಪಲು ಜನಾಪಲು ಅಲ್ಲಿ ಕಡೇತ ಆಸೆ ಎಂಚಿನ ಗೊತ್ತುಂಡ ಮತ್ತು ಅಲ್ಲಿಗೆ ಕಡೇತ ಆಸೆ ಮತ್ತೆ ನನಗೆ ಹಕ್ಕಿಯಾಗುವ ಆಸೆ ಎಂದು ಹೆಂಗೆ ಕಡೇತ ಆಸೆ ಎಂಚಿನ ಪಂಡ ಈ ಮನುಷ್ಯ ಜನ್ಮನೆ ಬೋಡ್ಚಿ ವೇಸ್ಟ್ ಒಂದು ಹತ್ತು ಐನ ಬೇರೆ ಪನ್ಪೇರಿ ಯಾನಲ ಈಲ ಪಕ್ಕಿಲಾವೋಡು ಜೋಡಿ ಜೊತೆಯಾದ ಬಾನುಡು ರಾವೋಡು ಒಂದು ಐದು ಮಲ್ಲ ಸ್ವತಂತ್ರ ಬೇತೆ ಇಜ್ಜಿಂದು ಅಳಿಸ್ತಾರ್ತಿ ಇಂಕ ಸ್ವತಂತ್ರ ಬೋರ್ಡು ಆ ಸ್ವತಂತ್ರ ಎರಡು ಉಂಡು ಪಂಡ ಏರೋ ನಿಕ್ಲೆ ಕೊರಡುಂದು ಇಜ್ಜಿ ಆ ಸ್ವತಂತ್ರ ನಿಕ್ಕಲ್ಡನೆ ಉಂಡು ಐನು ಒರಿಪ್ಪಲೆ ಪನ್ಪೊಂಜಿ ಮೂಲ ಸಂದೇಶ ಕೊಂಡಾಟದ ಪಾತೆರಾದ ನಂಗೆ ತೋಜುಂಡು ಮನಸ್ಸು ಎಂಚಪ್ಪೊಡು ಪನ್ಪೆರಾರೆ ನಿನ್ನ ಉಡಲ್ ಎಂಚಪ್ಪೊಡು ನಮ್ಮ ಮಾತೆಲ್ಲ ಪನ್ಪತ ಮನಸ್ಸು ಕನ್ನಡೋರಿ ಅಂಥದ್ದು ಕನ್ನಡದ ಕವಿ ಪನ್ಪೆ ಈ ಮನುಷ್ಯರ ಮನಸ್ಸು ಸರಿ ಇಜ್ಜಿ ಮುಲ್ಪ ಜಾತಿ ಮುಲ್ಪ ನೀತಿ ವರ್ಣ ಭೇದ ಜಾತಿ ನೀತಿ ಹಾಳು ಕೊಂಪೆ ಇವನ ಮನ ನಮ್ಮ ಮನುಷ್ಯನಲ್ಲಿ ಮಾತು ಉಂಟು ಮಾತಿನಂತೆ ಇಲ್ಲ ಮನ ಜಾತಿ ವರ್ಣ ಲಿಂಗ ಭೇದ ಹಾಳು ಕೊಂಪೆ ಇವನ ಮನ ಇಡೀ ಮನಸ್ಸು ನಮ್ಮ ಹಾಳೋ ಒಂದುಂಟು ಮನಸ್ಸನ್ನು ತಿಳಿಮಲ್ಪನ ಸಂಗತಿ ಹೋಗಾಂಡ ಉಂಡ ಅಂದು ಐನಾರು ಪನ್ಪೇರು ನಿನ್ನ ಉಡಲಿಡು ಅರ್ತಿ ಪಿರ್ತಿದ ಒಸರು ಉರುಕುದು ಬರಡು ನಿನ್ನ ಉಡಲಿಡು ಅರ್ತಿ ಪಿರ್ತಿದ ಒಸರು ಹುಡುಕುದು ಬರಡು ಕನ್ನಡ ಕವಿ ಪನ್ಪೆ ಪ್ರೀತಿಯೊಂದುಳಿದೆಲ್ಲ ವಿಷ ಅಂದು ಐನ ಬೇರೆ ತುರುಟು ಪನ್ಪೇರು ನಿನ್ನ ಉಡಲಿಡು ಅರ್ತಿ ಪಿರ್ತಿ ಉರುಕುದು ಬರಡು ಹಂಚಿತ್ತಿನ ಕವನಲು ಮಸ್ತ್ ಪನೊಂದು ಪೋಪುಂಡು ಬಾರಿ ಸೋಕುದೊಂಜಿ ಕವನ ಎಂಚಿನ ಪಂಡ ನಮ್ಮ ಎಂಚೋ ಪೋಡು ಪನ್ಪನೇನು ಜೋಕುಲ್ನ ಬಗ್ಗೆ ಬರೊಂದು ಪೋದು ನಮ್ಮ ಜೋಕುಲು ಗೊಬ್ಬೊಂದಿತ್ತ ಒಂಜೇ ಚಡ್ಡಿ ನಿನ್ನ ಚಡ್ಡಿ ಅನ್ನು ಒಯ್ತೊಂದಿತ್ತೆ ಆಯನ ಚಡ್ಡಿ ಅನ್ನು ಒಯ್ತೊಂದಿತ್ತೆ ಅವು ಬೋಡ್ಚಿ ಕುಡಾಕ್ಲೆ ಜವ್ವಣೆ ಇತ್ತೆ ಯಾನ ಜವ್ವಣೆ ಈ ಜವ್ವಂತಿ ಆಂಡ ನಂಗೆ ಈ ಕಟ್ಟಲೆ ಇಜ್ಜಂದ ದುಂಬುದೊಂಜಿ ದಿನ ಇತ್ತಂಡತ್ತ ಈ ಕಟ್ಟಲೆ ಇಜ್ಜಾಂದಿತ್ತುಂದಾಂಡ ಜೋಕ್ಲೆ ಲೆಕ್ಕ ಆದಿಪ್ಪು ಈ ಕೊಂಡಾಟ ಅಂದು ಪಂಡ ಎನ್ನಲ ಆಸೆ ಅವು ಎಂಚ ಪಂಡ ಇಂಕ ಬಾದಿ ನಂಗೆ ಎಲ್ಲಿ ಪುನಃ ಜೋಕ್ಲೆ ಒಂಜಿ ಪೊಣ್ಣನ ಪಾತನೊಳ್ಳಿ ಅಂಚ ಮಲ್ಯಾನಗೆ ಒಂಜಿ ಎದುರುಂತದ್ದು ಪಾತೆರ ಶಕ್ತಿ ದಕ್ಷಿಣ ಕನ್ನಡ ಡಿಜ್ಜಿ ಆ ಪಾತೆರ ಸಾಗದೆ ನಮ್ಮ ಕೈತಲ್ದ ಒಂಜಿ ಬ್ಯಾರ್ತಿ ಪೊಣ್ಣಡ ನಮ್ಮ ಪಾತೆರ ನಂಚ ಅಜ್ಜಿ ನಮ್ಮ ಕೈತಲ್ದ ಒಂಜಿ ಹಿಂದೂ ಪೊಣ್ಣ ಅನ್ನೊಟ್ಟಿ ಪಾತೆರ ನಂಚ ಇಜ್ಜಿ ಓಡೆತ್ತಿ ನಮ್ಮ ಕಾಲಘಟ್ಟ ಅಂದು ನಂಗೆ ವೈಕ್ಯ ಜೋಕುಲ್ನ ಕಟ್ಟಲೆ ಬೋಡೊಂದು ಪನ್ಪೇರು ಅವು ಸಂಗತಿ ಅದು ಪೋಪುಂಡು ಮೂಲು ಆಟಿ ಉಂಡು ನಮಗೆ ಮಾತೆರೆಗಳ ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜೆ ಓಕೆ ಅವಾರ್ಡ್ ಸಾರ್ವಜನಿಕ ಆಟಿ ವಾ ಕುಟುಂಬ ವ್ಯವಸ್ಥೆಡ್ ಆಟಿ ಇಪ್ಪೊಡಿತ್ತಂಡ ವಾ ಕುಟುಂಬ ವ್ಯವಸ್ಥೆಡ್ ಕೆಡ್ಡಸ ಉಪ್ಪೊಡಿತ್ತಂಡ ವಾ ಕುಟುಂಬ ವ್ಯವಸ್ಥೆಡ್ ಅಗೆಲಿ ಇಪ್ಪೊಡಿತ್ತಂಡ ಅವಿತ್ತೆ ಸಾರ್ವಜನಿಕ ಅಗೆಲಾದು ಪೋಂಡತ್ತ ಅಂದು ಸಾರ್ವಜನಿಕ ಅಗೆಲಾದು ಪೋಂಡತ್ತ ಅಂದು ಅಗೆಲು ದಾಯ ಪಂಡದಾಂಡ ಓಲೋ ಒಂಜಿ
ಇತ್ತ ನಮ್ಮ ಪೀಳಿಗೆದ 14ನೇ ವ್ಯಕ್ತಿ ನಮ್ಮ ತೂಪ ಒಂದು ಪಣದಾಂಡ ನಿನ್ನ ಇಲ್ಲದೊಳಾಯ್ತೂಲ, ನಿನ್ನ ಜಾಲದೊಳಾಯ್ತೂಲ, ನಿನ್ನ ಅಂಗಣದೊಳಾಯ್ತೂಲ ಅವೇನು ಬುಡ್ದು ಓಲೋಪೋತು ಗಂಟೆ ಕಟ್ಟಲೆ ಕಾತುಯ್ಯಾಗಲು ಕೊರಡ್ಚಿ ಪಣ್ಣೋ ಸತ್ಯ ಉಂಡತ ನಂಗೆ ಕೇಪೋತೆ ಎರಿಪುಣೆ. ಕುಟುಂಬ ವ್ಯವಸ್ಥೆಯನ್ನು ಗೊಂಜಿ ಮಲ್ತದು ಅರ್ತಿ ಪಿರ್ತಿರು 4 ಜನ ಸೇರಿದು ಪಾತೆರ್ಗ ಪನ್ಪುಣೊಂಜಿ ಪ್ರೀತಿದ ದಿನನ ನಮ್ಮ ಹುಡುಕೊಂದು ಪಟ್ಟ ಇನ್ನು ಅಗೇಲಿಂದ ಪನ್ಪಾತ ದಾಯಿ ಮಾಯಾ ಒಂದುಂಡು ಒಂದು ಆಗೇಲೆ ನಮ್ಮ ದಾಯಿ ಮಾಯಾ ಒಂದು ಪನ್ಪುಣೇನು ಅರೆ ಪನ್ಪೇರಿ ಅಂಚಾದು ಒಟ್ಟು ವ್ಯವಸ್ಥೆಡು ಆ ವ್ಯವಸ್ಥೆ ಉಂಡತ ಅವು ನಂಗೆ ಮುಲ್ಪ ಆಟಿ ಅಗೆಲು ಸಂಕ್ರಾಂತಿ ಮಾರಣಾಮಿ ಪೂರೆಲ್ಲ ಆಡು ತೋಜೊಂದು ಪೋಪೇರು ಬುದ್ಧಿವಾದ ಪನ್ಪೊಂಜಿ ಕವನ ಉಂಡು ಏರಿಗೆ ಪನೊಲಿ ಬುದ್ಧಿವಾದ ಅಂದು ಬುದ್ಧಿವಾದ ಪಂಡದು ಬೇರೆ ಸಾಧ್ಯ ಇಜ್ಜಿ ಐದು ಕೊನೆಗೆ ಮಾತ ನಿಖಿಲಿನಿ ಕವಿ ಸೇರ್ದಿರತ್ತ ಕವಿ ಕೂಟದ ಕವಿಕ್ಕಳಿಗೊಂಜಿ ಕಿವಿ ಮಾತು ಪನ್ಪೇರು ಎಂಚ ಬರೆವಡಿಯಾನ್ ಅಥವಾ ಒಯ್ನು ಬರೆವಡಿಯಾನ್ ಅಲ್ಪ ಯಾನ್ ಕೆಲಸದ ಅಡೆ ಒಂಜಿ ಆಫೀಸಿಗೆ ಪೋನಾಗ ಒರಿ ಅಧಿಕಾರಿ ಲಂಚಕ್ಕೇನು ಐನ್ಯಾನ ಬರೆವಡ ಅತ್ತು 4 ಜನ ಆಣಲು ಒಂಜಿ ಪೊಣ್ಣನ್ನು ಪರಿತದ ತಿನ್ಪೇರತ ಐನ್ಯಾನ ಬರೆವಡ ಇಂಚಿತ್ತಿನ ಅನೇಕ ಸಂಗತಿನ ರಘುವಿದ ಕೊಂಡಾಟದ ಪಾತ್ರ ಕೇನೊಂದು ಪೋಪುಂಡು ಅಂಚನೆ ನೇತ್ರಾವತಿದ ಬಗ್ಗೆ ಬರೆಪೇರಿ ನಮ್ಮ ಇನಿ ನೇತ್ರಾವತಿನ ಮಾರೊಂದುಲ್ಲ ನಂಗೆ ಗಂಗಡಿ ಕಲ್ಲು ಪಂಡ ದಾದಂದು ಗೊತ್ತಿಜ್ಜಿ ನಾನು ನೆನಪು ಮನ್ಪೊಡು ಗಂಗಡಿ ಕಲ್ಲಿಗೆ ನಾವು ಪೋಪುಜ ಇನಿ ಅವು 4 ತಿಂಗಳು ದುಂಬು ಗಂಗಡಿ ಕಲ್ಲು ಪನ್ಪುಣವು ಒಂಜಿ ಮಲ್ಲ ಪ್ರವಾಸಿ ಧಾಮ ಆತಂಡು ಅಲ್ಪ ಆ ಗಂಗಡಿ ಕಲ್ಲು ಗೊತ್ತು ನಿಕಲ ನಮ್ಮ ಕಾವೇರಿಗೆ ಪೋಪ ತಲಕಾವೇರಿಗೆ ಪೋಪ ನೇತ್ರಾವತಿ ಪುಟ್ಟನ ಗಂಗಡಿ ಕಲ್ಲಿಗೆ ನಂಗೆ ಪೋವೆರ ಆಪುಜಿ ಅವೇನು ತೂವೆರ ಆಪುಜಿ ನಮ್ಮ ನೇತ್ರಾವತಿ ನಂಗೆ ಬೋಡ್ಚಿಂದು ಯಾನೊಂಜಿ ಐನು ದಿದ್ದು ನೀರ ನೆರವಿನ ನೇತ್ರಾವತಿಯಿಂದ ಒಂಜಿ ಸ್ಕ್ರಿಪ್ಟ್ ಬರೆನ ಕಣ್ಣೀರು ಬತ್ತಂಡು ನಿಗ್ಲು ಗೊತ್ತುಂಡು ಹಿರಣ್ಯಾಕ್ಷನ ಕತೆ ಗೊತ್ತುಂಡು ನೇತ್ರಾವತಿ ಎಂಚ ಪುಟ್ಟುಂಡು ಹಿರಣ್ಯಾಕ್ಷನಿಗೆ ಕೆರಿಯರೆ ಪಂಜಿದ ಒರುವಾದ ವಿಷ್ಣುದೇವರು ಬರ್ಪೇರು ಆ ಪಂಜಿದ ಒರುವಾದ ಬಣ್ಣಗ ಪಂಜಿದ ಒರುವಾದ ಬರ್ಪೇರು ಆ ತೊರ್ತುಗು ಆರಿಗೆ ಭೂದೇವಿಗೆ ಒಂಜಿ ಆಸೆ ಆಪುಂಡು ವಿಷ್ಣುದೇವೆರಡಾರ ಒಂಜಿ ಆಸೆಕೇನುವರು ಎಂಚಿನ ಆಸೆಕೇನುವರು ಪಂಡನಾಂಡ ಎಂಕಿ ಇರನ್ನು ಪಂಜಿದ ಒರಟು ಇರನ್ನು ಸೇರೋಡು ಒಂದು ಈ ಭೂದೇವಿಗೆ ಆಸೆ ಆಪುಂಡು ಆ ಅಪಗ ಪುಟ್ಟನ ಪಂಜಿದ ನೆಟ್ಟು ಬುಟ್ಟನ ಕಣ್ಣೀರು ಉಂಡದು ಕಣ್ಣೀರು ವಿಷ್ಣುದೇವರನ ಕಣ್ಣೀರು ಹಿಡಿದು ಈ ನೇತ್ರಾವತಿ ನೇತ್ರದಿಂದ ನೇತ್ರದಿಂ ಹರಿವ ನದಿ ನೇತ್ರಾವತಿ ಇಂದೆ ಅಂಚಿನ ಅಂದಿನಾರು ನೆನಪು ಮಲ್ಪೇರು ಸಂಕ್ರಾಂತಿ ಬಾರಿ ಸೋಕದ ಕೊಡೋರಪ್ಪ ನೋಡು ಬಾಳೆ ಲಕ್ಕದು ಬಡವಾಪುನೊಂದು ಬುಲಿಪುನಗ ಆಲು ದಿಕ್ಕೆಲ್ದ ಗಂಜಿದ ಕರಕ್ ಕೈಲು ಪಾಡಿಯಲು ಮಲ್ಲ ಸಂಕ್ರಾಂತಿ ಎಂದು ಇನಿ ಅಂಚ ಸಾಧ್ಯ ಉಂಡ ಅಂದು ನಂಗೆ ಜೋಕುಲು ಬೋಡ್ಚಿ ನಮ್ಮ ಜೋಕುಲು ಓಲವುಲ್ಲ ನಮ್ಮ ಜೋಕುಲು ಪಿದೈ ದೇಶಕ್ಕೆ ಪೋಪು ನಾವು ಮಲ್ಲ ಸಂಗತಿಯಿಂದ ನಂಗೆ ನಾಂಡ ನಮ್ಮ ಮಣ್ಣದ ಬೆಲೆದಾದ ಅಂದು ನಮ್ಮ ಮಣ್ಣದ ಬೆಲೆ ನಮ್ಮ ಮಣ್ಣದ ಬೆಲೆನು ಒರಿಪಾವನೆ ಕಡೆಗೆ ಅವೇ ದೇವೇರು ಪನ್ಪೇರಿ ದೇವೇರಡ ಪನ್ಪೇರಿ ಆ ಭಕ್ತಿಡು ದೇವರಿತ್ತೇರೋ ರಕ್ಕ ಸೇರಿತ್ತೇರೋ ಗೊತ್ತುಜ್ಜಿ ಅಲ್ಪನೆ ಜಾಲಿಡು ಶಂಕ ಜಾಗಟೆಗೆ ಸರಿಯಾದ ನಲಿತೊಂದು ಒಂಜಿ ಬಾಲೆ ಇತ್ತನೆಂದು ನಿಜವಾಯಿನ ದೇವರನ ಮನಸ್ಸು ಆ ಬಾಲ್ಯದ ಮನಸ್ಸು ಬೇರೆ ಆಸೆ ಈತೆ ಕೊಂಡಾಟದ ಪಾತ್ರದ ಆಸೆ ಈತೆ ನಮ್ಮ ಮಾತಿರ್ನ ಮನಸ್ಸೆಲ್ಲ ದೇವರವಾಡು ಬಾಲ್ಯದ ಮನಸ್ಸಾವಾಡು ಬಾಲ್ಯದ ಮನಸ್ಸಾನಾಗ ನಮ್ಮ ದೇವರಪ್ಪ ಅಂದು ನಾರದಡ ಒಂಜಿ ಪ್ರಶ್ನೆ ಕೇನ್ವರಿಗೆ ನಾರದರ ಒಂಜಿ ಪ್ರಶ್ನೆ ಕೇನ್ವರಿಗೆ ನರನೇ ನಾರಾಯಣನೋ ನಾರಾಯಣನೇ ನರನೋ ಐಕೆ ನಾರದೇರ್ ಕೊರ್ನ ಉತ್ತರ ಬಾರಿ ಸೋಕಿತ್ತಂಡು ನರನು ನರೋತ್ತಮನಾಗೆ ನಾರಾಯಣ ಅಂದು ಪಂಡೇರಿ ನರನು ನರೋತ್ತಮನಾಗೆ ಏರು ನರಮಾಣಿ ಆ ನರಮಾಣಿಡು ಮಲ್ಲ ಉತ್ತಮ ಆಪೇನ ಆಯೆ ನಾರಾಯಣೆ ಉದಾಹರಣೆ ನಂಗೆ ರಾಮೇ ತಿಕ್ವೇರು ಉದಾಹರಣೆ ನಂಗೆ ಗಾಂಧೀಜಿ ತಿಕ್ವೇರು ನರನು ನರೋತ್ತಮನಾಗೆ ನಾರಾಯಣ ಅಂದು ಒಟ್ಟು ಕವಿತದ ಸಾರ ಕೊಂಡಾಟದ ಪಾತ್ರ ಐತೆ ನರನು ನರೋತ್ತಮನಾಗೆ ನಾರಾಯಣ ನಮ್ಮ ಮಾತೆರೆಗಳ ದೈವತ್ವನ ಏರಿಯರ ಸಾಧ್ಯ ಉಂಡು ಓದುಗ ಅಂದು ಪಣೊಂದುಲ್ಲೆ ಮಾತೆರ್ಲ ಓದುಗ ಒಂಜಾತು ಮನಸ್ಸಿನ ತಿಳಿ ಮಲ್ಪಗ ಆ ಇಂಚಿನ ಓದು ಬುಳೆಪಾಯರೆ ನಮ್ಮ ಇಂಚಿನ ಕವನನ್ನು ಓದಿನಾಗ ಒಂಜಾತು ಮನಸ್ಸು ತಿಳಿಯಾಪುಂಡು ಆ ತಿಳಿಯಾಪುನ ಕೆಲಸನು ರಘುಡಿಕಿದು ಸರ್ ಮೋಕೆದಾಲಿನ ಕೊಂಡಾಟದ ಪಾತ್ರದ ಮೂಲಕ ನಂಗೆ ಪುರ ಕೊಡ್ತೇರಿ ನಮ್ಮ ಮಟ್ಟೆಲ್ಗೆ ಪಾಡ್ದೇರಿ ಇಂದೇನು ಬುಳೆಪಾವಣ ಒಕ್ಕ ಒರಿಪಾವಣ ಮನಸ್ಸು ನಮ್ಮ ವಾಡು ಪಂಡೊಂದು ಅತ ದೂರಡ್ದು ಪುತ್ತೂರದು ಯಾನು ಬತ್ತನೇನ ಆರ್ನ ಪ್ರೀತಿ ಮಾತ್ರೇನು ಒಯ್ತೊಂದು ಬತ್ತಂಡು ಪಂಡೊಂದು ಎನ್ನ ಇಡೀ ಪಾತೆರನು ಅಪ್ಪೆ ನೇತ್ರಾವತಿನಿಗ ಮಟ್ಟೆಲ್ಗೆ ಪಡೆದು ಎನ್ನ ಪಾತ್ರೆ ಉಂತವೆ ಸೊಲ್ಮೆ ಮೋಕೆದಾಲಡ ಕೊಂಡಾಟದ ಪಾತೆರ 35 ಕಬಿತೆಲೆನ ಒಟ್ಟು ಸಾರದ ಉಳತಿರ್ಲನು ಅರೆಟ್ಟು ಕೂಟದು ಬಾರಿ ಪೊರ್ಲುಡೆ ನಮನ ದುಂಬಗದಿನ ಶ್ರೀಯುತ ರಮೇಶ್ ಉಲಾಯ ಮೇರೆಗೆ ಸೋಲ್ಮೇಲು ಅಂಚನೆ ರಘು ಇಡುಕಿದ ಮೇರ್ನ ಕಬಿತೆಗೆ ಒಂಜಿ ನ್ಯಾಯ ಕೊರಿಯರು ಅರ್ನ ತಿರ್ಲದಿಂಜಿ ಪಾತೆರ ಇನಿ ಅರನ ಬರವಣಿಗೆದ ತೂಕನ ನನಲಾತ ಎತ್ತರೊಡದಿಂಡು ಸೋಲ್ಮೇಲು ಸರ್
ಬಂಧುಲೆ ಕೆನರಾ PU ಕಾಲೇಜಿನೇತ ಪ್ರಾಂಶುಪಾಲರಾಯನ ಶ್ರೀಮತಿ ಲತಾ ಮಹೇಶ್ವರಿ ಇನಿ ನಮ್ಮ ಒಟ್ಟುಗುಲ್ಲೆರು ಆರೇನು ಪೂರೇರ್ನಲ ಪರವಾದ ಮೋಕೆಡಿ ಎದುಕೊಂದುಲ್ಲ ಆರೆಗೆ ಶ್ರೀಮತಿ ವಿದ್ಯಾ ಯುವ ಮೇರು ಪುಟ್ಪ ಕೊರ್ದು ಎದುಕೊನೋಡು ಪಂದು ಭಿನ್ನಯ ಮಂತೊಂದುಲ್ಲ ತೋಜ್ಪೈನಾರು ಫೇಸ್ಬುಕ್ಕು ಇಂಚಿತಿ ಜಾಲತಾನೋಡು ಅರ್ನ ಭಾವಗೀತೆನ ನಮ್ಮ ತೂದುಪ್ಪ ಅಂಚೆನೆ ಇನಿ ವಿನಮ್ರ ಇಡಿಕಿದು ಮೇರು ಜಯಂತ್ ಕಾಯ್ಕಿನಿ ಅರ್ನ ಮೂಲ ಕನ್ನಡ ರಚನೆ ದೇನು ತುಳುಕು ತರ್ಜುಮೆ ಮಂತಿನಾರು ರಘು ಇಡಿಕಿದು ಸರ್ ಈ ಒಂಜಿ ರಚನೆಗೆ ಇತ್ತೆ ಸೊರಬಾರ ಕೊರಿಯರೊಲ್ಲೆರು ವಿನಮ್ರ ಇಡಿಕಿದು ಕವಿತೆಗೆ
ಸೊರಬಾರ ಕೊರ್ನ ವಿನಮ್ರ ಹಿಡಿಕಿದ ಮೇರೆಗೆ ಸೊಲ್ಮೇಲು ಇನ್ನಿತ ಈ ನಮ್ಮ ಕಜ್ಜೋಡು ಬಿನ್ನೆರಾದ ಉಪಸ್ಥಿತಿ ಉಪ್ಪುನಾರು ಶ್ರೀಮತಿ ಜಯಶೀಲಾ ಮರೋಳಿ ತುಳು ರಂಗಭೂಮಿದ ಪಿರಿಯ ಕಲಾವಿದೆ ಇತ್ತೆ ಶ್ರೀಮತಿ ಜಯಶೀಲಾ ಮರೋಳಿ ಮೇರೆಡ್ದು ಎಡ್ಡೆಪ್ಪುದ ನುಡಿಸೇಸೇಲು ವೇದಿಕೆಡು ಕುಲ್ದಿನ ಗಣ್ಯರೇಗ ಅಂಚನೆ ಸಾಹಿತಿಲೇಗ ಅಂಚನೆ ಸುರುಟಾದ ಪೂಜಾ ಹಾಜಬ್ಬೆರೆಗ್ ರಾಷ್ಟ್ರ ಪ್ರಶಸ್ತಿ ಪಡೆಗಿನ ಅಂಚಿನ ಹಾಜಬ್ಬೆರೆಗ್ ಯಾನು ಸೊಲ್ಮೆಲಿನ ಸಂದ ಒಂದುಲ್ಲೆ ತೀರ್ಥವೇದಿಕೆಡು ಕುಲ್ದಿನ ಗಣ್ಯರೇಗಲ ಕವಿನಾಕ್ಲೆಗ್ಲ ಸಾಹಿತಿಲೆಗ್ಲ ಅಭಿಮಾನಿನ ಹಾಕ್ಲೆಗ್ಲ ಯಾನು ಸೊಲ್ಮೆಲಿನ ಸಂದ ಒಂದುಲ್ಲೆ ಹಾಜಬ್ಬೆರೆ ಏರು ರಾಷ್ಟ್ರ ಪ್ರಶಸ್ತಿ ಪಡಿತೀನಿ ಹಾಜಬ್ಬೆರೆ ಏರಿಂದ ಯಾನು ಪೇಪರ್ಡೆ ತೂತಿ ಹೊರಟು ಇಂಚ ಮುಖತೆ ಯಾನಾರೇನು ತೂತಿಜ್ಜಿ ಇನಿ ಅಂಚಿನ ತೂಪಿನ ಯೋಗ ಎಂಕ್ಲೆಗೆ ತಿಕ್ಕಡು ಯಾಗನ ಎಂಕ್ಲು ಬರಂದಿಪ್ಪನ ಬರ್ತಗೆ ಆರ್ಲ ಎಂಕ್ಲನ್ ಸೇರಿಯರು ಎಂಕ್ ಭಾರಿ ಸಂತೋಷ ಅಂಡ್ ಆರು ಶಾಲಾ ಸ್ಥಾಪನೆ ಮಾಡ್ತಿದ್ದಾರೆ ಹರೇಕಳ್ಳೋಡು ಪನ್ಪಿನ ಒಂಜಿ ಇದು ಉಂಡು ಅವರಿಗೆ ಕೀರ್ತಿ ಪುದಾರ ಉಂಡು ಆರ ಶಾಲಾ ಸ್ಥಾಪನೆ ಮಲ್ಪಡ ಅಂಡ ಏತು ವರ್ಷ ಕಷ್ಟ ಪತ್ತು ದುಪ್ಪೋಡು ಪರಿಶ್ರಮ ಪತ್ತು ದುಪ್ಪೋಡು ಅಕ್ಲನ ಕೈಕಾರ ಪತ್ತು ದುಪ್ಪೋಡು ವನಸದಲ್ಲ ಅಥವಾ ನಿದ್ರದಲ್ಲ ಅವರಿಗೆ ಗೊಡವನೆ ಉಪ್ಪಂಡು ಅಂಚಿನ ಮಹಾನ್ ವ್ಯಕ್ತಿಗೆ ಮಹಾನ್ ಸಾಧನಕಾರಗೆ ರಾಷ್ಟ್ರ ಪ್ರಶಸ್ತಿ ತಿಕ್ಕಿನ ವಿಶೇಷತ್ ಅಂಚಿನ ಸಾಧಕರಿಗೆ ಅವು ನ್ಯಾಯವಾದ ರಾಷ್ಟ್ರ ಪ್ರಶಸ್ತಿ ತಿಕ್ಕೊಡೆ ಆಂಡ ಅರನ ಈ ಪ್ರತಿಭೆಯನ್ನು ಅನುಮೋದನೆ ಮಲ್ತಿನ ಅಂಚಿನ ಆ ಮಹಾನುಭಾವರು ಅವರಿಗೆ ಸುರೂಟು ನಮ್ಮ ಸೊಲ್ಮೆಲಿನ ಸಂದ ಉಂಟು ಸತ್ಯವಾದಲ್ಲ ಎಂಕ್ ಭಾರಿ ಸಂತೋಷ ಅಂಡ್ ಇನಿಗೆ ಅಂಚಿನ ಪುಣ್ಯಾತ್ಮನು ಎಂಕ್ಲು ಒಟ್ಟಿಗೆ ಕೂಡುದು ಒಟ್ಟಿಗೆ ಪಾತಿರೊಂದು ಒಂದು ಸಂಬಂಧದ ಲೆಕ್ಕ ಎಂಕ್ಲು ಈನಿತ ದಿನ ಉಪ್ಪು ಲೆಕ್ಕ ಮಲ್ತಿನಿಯರು ಎಂಕ್ಲಿನ ಸಾಹಿತಿ ರಘು ಹಿಡ್ಕಿದ್ದು ಅವ್ರಿಗೆ ಏಪಲ ಯಾನು ಸೊಲ್ಮೆಲಿನ ಸಂದ ಒಂದೊಲ್ಲೆ ಎನ್ನ ಮಗನ ಸ್ಥಾನಡಾರು ಉಲ್ಲೇರು ಡಾಯಕ್ಮೆಂಡ ಎಂಕ್ ನಿಜವಾದಲ್ಲ ರಘು ಹಿಡ್ಕಿದ್ದು ಪರಿಚಯ ಆಯ್ನಿ ತುಳು ಸಾಹಿತ್ಯ ಅಕಾಡೆಮಿಡಿ ಎಂಕ್ಲು ಸದಸ್ಯರಾದಪ್ಪನ ಪುರ್ತುಗು ರೂಪಕళ ಆಳ್ವ ರಘು ಹಿಡ್ಕಿದ್ದು DM ಕುಲಾಲ್ ಎಂಚ ಮಾತೆರ್ಲ ಎಂಕ್ಲು ಒಂಜಿ ಇಲ್ಲದ ಉಲಯದ ಕುಟುಂಬದ ಲೆಕ್ಕ ಎತ್ತಿನಾಗ್ಲು ಎಂಕ್ಲನ ಅಧ್ಯಕ್ಷರು ಗುರ್ಕಾರ್ ಇಲ್ಲದ ಯಜಮಾನ್ತಿ ಸಾಹಿತಿ ಜಾನಕಿ ಬ್ರಹ್ಮವರು ಆನೆಡ್ದು ಇನ್ನು ಮುಟ್ಟೆ ಅಂತು ಒಂದುಲ್ಲೆ ವರ್ಷಗೂ ಒಂಜಿರಡ್ಡು ಪುಸ್ತಕ ಆಂಡಲ ಈ ಕಾಲೇಜಿಡು ಎಂಕ್ಲಿನ ಸಾಹಿತಿ ರಘು ಹಿಡ್ಕಿನ ಪುಸ್ತಕಗಳು ಬಿಡುಗಡೆ ಸಮಾರಂಭ ಅಂತೂ ಒಂದುಂಡು ಎಂಕ್ ಭಾರಿ ಸಂತೋಷ ಒಂದುಂಡು ಬಣ್ಣ ಮಸ್ತ್ ಸಂತೋಷ ಒಂದು ದಾಯಪಂಡ ಇಂಚಿನ ಒಂಜಿ ಸಾಹಿತಿಲೇನ ಒಂಜಿ ಎಂಕ್ಲಿಗೆ ಪರಿಚಯ ಆಯ್ನ ಒಂಜಿ ಕುಟುಂಬ ಸಂಸಾರದ ಲೆಕ್ಕ ಎಂಕ್ಲು ವ್ಯವಹಾರ ಮಲ್ತೊಂದುಪ್ಪನ ಉಂಡತ ಅವು ಎಂಕ್ಲಿನ ಭಾಗ್ಯ ಖಂಡಿತವಾದಲ್ಲ ಎಂಕ್ಲಿನ ಭಾಗ್ಯ ಆರು ಈ ಸಾಹಿತ್ಯ ಸಾಧನೆ ಬಂಡ ಈ ಸಾಹಿತ್ಯ ಸಾಧನದ ಈ ಚಿಲುಮೆ ಆರ್ನ ಮನಸ್ಸಿಡ್ಲ ಮೆದುಳು ಉಡ್ಲ ಅವು ಚುಮ್ಮಂದೇ ಉಂಡು ಅವಾರೇನ ಬೆರಿ ಪುಡುಪೂಜಿ ಅಂಚ ಆರು ಈ ಸಾಹಿತ್ಯ ಸಾಧನದ ಒಂಜೊಂಜೇ ಮೆಟ್ಟಲು ಮಿತ್ತು ಸ್ಟೆಪ್ಗೆ ಕಾರ್ದಿ ಒಂದೇ ಉಲ್ಲೇರು ಇಂಚನೇ ಮಿತ್ತು ಕಾರ್ದಿ ಒಂದು ಪೋದು ರಾಷ್ಟ್ರಕವಿ ಕುವೆಂಪು ಬೇಂದ್ರೆ ಶಿವರಾಮ್ ಕಾರಂತೇರು ಅಕ್ಲನ ಸಾಲಡ್ ರಘು ಹಿಡ್ಕಿದು ಪನ್ಪಿನ ಒಂಜಿ ನಕ್ಷತ್ರ ಮಿಂಚೊಂದು ಪೊಡು ಪಂಡದು ಎನ್ನ ಆಶೀರ್ವಾದ ಅವರಿಗೆ ಖಂಡಿತ ಎನ್ನ ಆಶೀರ್ವಾದ ಉಂಡು ಅಂಚನೆ ಆರ್ನ ಮಗನ್ಲ ಈ ಕಾಲಿ ಕಲ್ತಂದ ಯಾವಂದು ನಿನ್ನ ಪ್ರತಿಭೆನ ತೋರಿಸ್ಪೋಡು ಈ ಒಂಜಿ ಸಾಧನೆ ಮಲ್ಪೋಡು ಪಂಡದು ಆಯನು ಕೂಡ ತುಂಬುಕೊಂಡು ಒಂದು ಉಲ್ಲೇರು ನಿಜವಾದ ಎಂಕ್ ಮಸ್ತ್ ಸಂತೋಷ ಉಂಡು ಎಂಕ್ ಏಪಲ ಯಾನು ಒಂಜಿ ಹತ್ತನ ಸ್ಥಾನ ಉಡುಂತದ್ದು ರಘು ಹಿಡ್ಕಿದ್ದು ಬಕಾರ್ನ ಮಗಕ್ಕೆ ಏಪಲ ಆಶೀರ್ವಾದ ಖಂಡಿತ ಉಂಡು ಈ ಸಾಹಿತಿಲೆಗ್ಲ ಈ ಕಲಾವಿದರೆಗ್ಲ ಬಿಡ್ತಾರೆ ಆವಂದಿನ ಒಂಜಿ ನಂಟು ಉಂಡು ಅವೆಂಚಿನ ಮನೆಗೆ ಸಾಹಿತಿಲು ಬರೀತಿನ ಕತೆ ಕಾದಂಬರಿ ನಾಟಕ అయిన ಅಭಿನಯದ ರೂಪಡು ಎಂಕ್ಲು ಸಮಾಜಕ್ಕೂ ತೋಚ್ಪೊಂದುಲ್ಲ ಅಂಚೇನಿಟ್ಟು ಎಂಕ್ಲಿಗೆ ಭಾರಿ ನಂಟು
ಆಕಲು ಕತೆ ಕಾದಂಬರಿ ನಾಟಕ ಬರೆಯನ್ನ ಮಾತ್ರ ಎಂಕ್ಲು ದುಂಬು ಬಂದಿಲ್ಲ ಪಂಡ ಸಮಾಜ ಉತ್ತೇರ್ಪಂದಿಲ್ಲ ನಾ ಈ ಕತೆ ಇಂಚೊಂಚುಂಡು ಈ ರೀತಿ ಉಡುಪ್ಪಲೆ ನಿಕ್ಲು ಈ ರೀತಿ ಉಡುಪ್ಪಲೆ ಅಂತ ಅಂಚ ಸಾಹಿತ್ಯಲೇಡ ಯಾನೊಂಜಿ ವಿಶೇಷವಾದಕ್ಕೆ ಏನೂ ದಾಯಕಂದ ಪಂಡ ಇತ್ಯದ ಯುವ ಪೀಳಿಗೆ ವಾ ರೀತಿದ ಒಂಜಿ ವರ್ತನೆ ಉಂಡು ಬಂಡದ ಮಾತಿರಗಳ ತೆರಿದಿನ ವಿಷಯ ಅಂಚಾಯನ ಹಿಡ್ದ ಹತ್ರ ಆ ಜೋಕುಲು ಈ ಸಂಪ್ರದಾಯ ಬಂಡ ಎಂಚ ಸಂಪ್ರದಾಯಡು ನಡಪಡು ಎಂಚ ನಯ ವಿನಯಡು ನಡಪಡು ಎಂಚ ಆಚಾರ ವಿಚಾರ ನಡಪಡು ಗುರು ಹಿರಿಯರಿಗೆ ಏತ್ ಗೌರವ ಕೊರಡು ಪಂಪಿನ ಒಂಜಿ ಬೋಧನೆ ಕೊರ್ಪಿನಂಚಿನ ಸಾಹಿತ್ಯನು ಎಂಕ್ಲನ ಸಾಹಿತ್ಯಲು ಬರೆಯರಂಡ ಎಂಕ್ಲು ಅಭಿನಯದ ರೂಪಡು ಎಂಕ್ಲು ಸಮಾಜಗೂ ಎಂಕ್ಲಿಗೆ ತೆರ್ಪವ ಐಕ್ ಯಾನ್ ಆಕ್ಲಡೊಂಜಿ ನಟೊನ್ನಿದಾದ ಬಂಡ ನನ್ನದ ಜೋಕ್ಲೇನು ಬಂತೆ ಪಂಡ ಸದ್ಮಾರ್ಗೋಡು ನಡಪು ಲೆಕ್ಕ ನಿಕ್ಲು ಸಾಹಿತ್ಯ ಬರೆಂಡ ಭಾರಿ ಎಡ್ಡೆ ಎತ್ತಂಡು ಅವು ಎಂಕ್ಲೆಗ್ಲ ಒಂಜಿ ಹುಮ್ಮಸ್ಸು ಕಲಾವಿದರೆಗ್ಲ ನಟನೆ ಮಲ್ಪನ ಹಾಕ್ಲೆಗ್ಲ ಅಂಚ ಯಾನು ಸತ್ಯವಾದಿ ಎನ್ನುವೆ ಅತಿಥಿ ಸ್ಥಾನೋಡು ಯಾನು ಈ ವೇದಿಕೆಡು ಕುಲ್ಲೆರೆ ಮೇರು ಎಂಕ್ಲನ ಪೂಜೆ ಹಾಜಬ್ಬೆರ್ ಬಂಡ್ಲೆಕ್ಕ ಏನಕ್ಕೆ ಫಿಟ್ ಹತ್ತು ಇಂಗ್ಲೀಷಲ್ಲಿ ಅಂತೀನಿ ಫಿಟ್ ಹತ್ತಿ ಯಾನು ಆಂಡಲ ರಘು ಹಿಡಿಕಿದು ಎನ್ನ ಮಿತ್ತ ಅಭಿಮಾನದಿದ್ದು ಏನನ್ನು ಅತಿಥಿ ಸ್ಥಾನೋಡು ಕುಲ್ಲದು ಗೌರವ ಮಾಡ್ತೀರು ಅವರಿಗೆ ಯಾನು ತುಂಬ ಹೃದಯದ ಆಶೀರ್ವಾದ ಕೊರೊಂದುಲ್ಲೆ ಅಂಚ ಎಂಕ್ ರಡ್ಡು ಪಾತೆರ ಅವಕಾಶ ಮಲ್ತು ಕೊರ್ನ ಎಂಕ್ಲೆನ ಗಣ್ಯರೇಗು ಸರ್ ಕೃಷ್ಣ ಹೌದು ನನ್ನ ಪರಿಚಯ ಇದೆ ಅಲ್ಲ ನಿಮಗೆ ಅರೆಗ್ ಬಕ ಎಂಕ್ಲೆನ ಪೂಜಾ ಹಾಜಬ್ಬೆರೆಗ್ ಬಕ ಮಾತ ವೇದಿಕೆದ ಗಣ್ಯರಿಗ್ ಅಂಚ ತೀರ್ಥ ವೇದಿಕೆ ದಿನ ಮಾತಾ ಗಣ್ಯರೆಗ್ಲ ಸಾಹಿತಿಗ್ಲ ಕವಿಕ್ಲ ಯಾನ ಧನ್ಯವಾದ ಸಮರ್ಪಣೆ ಮಾಡ್ತದೆ ಎನ್ನ ರಡ್ಡು ಪಾತ್ರ ಮುಗಿಪ್ಪು ರಘು ಇಡಿಕಿಡು ಸರ್ ಮೇರ್ನ ಸಾಹಿತ್ಯ ಬುಳೆಚಿಲಗ್ ಬಾರಿ ಪೊರ್ಲುಡೆ ಶುಭ ಆರೈಕೆ ಕೊರ್ದು ಉಡಲ್ದ ದುನಿಪ್ಪುನು ನಮ್ಮ ದುಂಬು ಪಟ್ಟೊನ್ನ ಶ್ರೀಮತಿ ಜಯಶೀಲಾ ಮರವಳಿ ಪಿರಿಯ ಕಲಾವಿದೆ ಮೇರೆಗೆ ಸೊಲ್ಮೇಲು ಬಂದುಲೆ ದುಂಬಗ್ ನಮ್ಮೊಟ್ಟಿಗೆ ಮಿತ್ತ ಚಾವಡ್ ಉಪಸ್ಥಿತಿ ಉಪ್ಪುನಾರ್ ಪ್ರೊಫೆಸರ್ ಪಿ ಕೃಷ್ಣಮೂರ್ತಿ ಪ್ರಾಂಶುಪಾಲರು ಗೋವಿಂದಾಸ್ ಕಾಲೇಜ್ ಸುರತ್ಕಲ್ ಇತ್ತೆ ಮೇರ್ನ ಪಾತೆರಗ್ ಕೆವಿ ಕೊಂಡೆ ಅಪ್ಪನ ಪೊರ್ತು. ಎಲ್ಲರಿಗೂ ನಮಸ್ಕಾರ. ಹಿರಿಯರಾದ ಹಾಜಬ್ಬರು ನಮ್ಮ ಜೊತೆಯಲ್ಲಿದ್ದಾರೆ. ನಮ್ಮ ನಾಡಿನ ಹಿರಿಯ ಕಲಾವಿದೆಯಾಗಿರುವ ಜಯಶೀಲಾ ಅಕ್ಕ ನಮ್ಮ ಜೊತೆಯಲ್ಲಿದ್ದಾರೆ. ಹಾಗೆ ನಮ್ಮ ಹಿರಿಯ ಕವಿಗಳಾಗಿರುವ ಸದಾನಂದ ರವಿ ಅವರಿದ್ದಾರೆ. ಶಿಕ್ಷಕ ರಮೇಶ್ ಉಳಾಯ್ ಅವರಿದ್ದಾರೆ. ಸಂಘಟಕ ಕೃಷ್ಣದಾಸ್ ಇದ್ದಾರೆ. ಲತೀಶ್ ಅವರಿದ್ದಾರೆ. ಮತ್ತೆಲ್ಲ ನೀವೆಲ್ಲ ಬಂದಿದ್ದೀರಿ. ಒಂದು ವೇದಿಕೆಯ ಒಂದು ವಿಶಿಷ್ಟತೆ ಅಂತಂದರೆ ಯಾರು ನಿಜವಾಗಿ ಸಾಧನೆಗಳನ್ನು ಮಾಡಿದ್ದಾರೆ ಅಂಥ ಸಾಧಕರನ್ನು ರಘು ಅವರು ಕರೆದಿದ್ದಾರೆ. ಪ್ರಾಯಶಃ ಹಾಜಬ್ಬರು ಬೇರೆ ಬೇರೆ ಸಮಾರಂಭಗಳಲ್ಲಿ ತುಂಬ ಭಾಗವಹಿಸಿದ್ದಾರೆ. ಆದರೆ ಅವರು ಇಂಥ ಒಂದು ಪುಸ್ತಕ ಬಿಡುಗಡೆಯ ಸಮಾರಂಭದಲ್ಲಿ ಸಾಹಿತ್ಯದ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸ್ತಾ ಇರೋದು ಇದು ಮೊದಲ ಬಾರಿ ಅಂತ ನಾನು ಅಂದುಕೊಂಡಿದ್ದೇನೆ. ಮತ್ತು ಅವರು ತುಂಬ ಒಂದು ಒಳ್ಳೆಯ ಕೊಂಡಾಟದ ಮಾತುಗಳನ್ನು ಇಲ್ಲಿ ಆಡಿದರು. ಅವರು ಯಾವತ್ತೂ ಕೊಂಡಾಟದ ಮಾತುಗಳನ್ನೇ ಆಡುವವರು. ಅಂದರೆ ಅವರ ಕೊಂಡಾಟ ಅವರ ಮೋಕೆದಾಲೆಡ. ಅವರ ಮೋಕೆದಾಲೆ ಯಾರು ಅಂತಂದರೆ ಅದು ಶಿಕ್ಷಣ, ಅಕ್ಷರ ಸಂಸ್ಕೃತಿಯನ್ನು ಬೆಳೆಸುವ ಶಿಕ್ಷಣದ ಆ ಸಂಸ್ಕೃತಿಯನ್ನು ಬೆಳೆಸುವ ಹಾಜಬ್ಬರು ಇವತ್ತು ತುಂಬ ಒಳ್ಳೆಯ ಮಾತುಗಳನ್ನು ಆಡಿದರು. ಹಾಗೆ ಜಯಶೀಲಕ್ಕ ಕೂಡ ಅವರು ಕೂಡ ಕಲಾವಿದೆ. ಒಳ್ಳೆ ಮಾತು ಹೇಳಿದರು ಅವರು. ಸಾಹಿತಿಗಳಿಗೆ ಮತ್ತು ಕಲಾವಿದರಿಗೆ ಒಂದು ವಿಶೇಷವಾದ ನಂಟು ಅನ್ನುವಂಥದ್ದು ಒಳ್ಳೆಯ ಮಾತನ್ನು ಅವರು ಆಡಿದ್ದಾರೆ. ಇಂಥ ಒಳ್ಳೆಯ ಕೊಂಡಾಟದ ಮಾತುಗಳನ್ನು ಆಡೋದಕ್ಕೆ ಕಾರಣರಾಗುವವರು ರಘು ಹಿಡಿಕಿದವರು. ಒಟ್ಟಾಗಿ ನಾವು ಕೊಂಡಾಟದಿಂದ ಒಂದು ಅಷ್ಟು ಹೊತ್ತು ಇರಬೇಕು ಅನ್ನೋದನ್ನು ಅವರು ಸದಾ ಬಯಸ್ತಾ ಇದ್ದಾರೆ. ಸಾಮಾನ್ಯವಾಗಿ ಒಂದು 2-3 ಕಾರ್ಯಕ್ರಮಗಳನ್ನಾದರೂ ವರ್ಷಕ್ಕೆ ಅವರು ಮಾಡ್ತಾ ಇದ್ದಾರೆ.
ರಘು, ನಿಮಗೆ ತುಂಬ ಕೊಂಡಾಟದಿಂದ ನಾವು ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಈ ಕವಿತೆಗಳು ಅದು ಅವರು ಪದವಿಯಲ್ಲಿ ಮತ್ತು ಸ್ನಾತಕೋತ್ತರ ಪದವಿಯ ಸಂದರ್ಭದಲ್ಲಿ ಬರೆದಿರುವಂಥದ್ದು. ನಾವೊಂದು ಸಾಮಾನ್ಯ ಸ್ನಾತಕೋತ್ತರ ಪದವಿಯ ಸಂದರ್ಭದಲ್ಲಿ ಒಂದು ಮಾತನ್ನು ನಾವು ಹೇಳುತ್ತೇವೆ. ಒಟ್ಟು ಸ್ನಾತಕೋತ್ತರ ಪದವಿ ಅನ್ನೋದು 4 ಸೆಮಿಸ್ಟರ್. ಮೊದಲನೇ ಸೆಮಿಸ್ಟರಲ್ಲಿ ನಾವು ತುಂಬ ನವೋದಯ ಕನ್ನಡ ಸಾಹಿತ್ಯದ ಒಂದು ನವೋದಯದ ಮನೋಭಾವದಲ್ಲಿ ಇರ್ತೇವೆ. ಆಮೇಲೆ ಪಾಠಗಳನ್ನು ಕೇಳ್ತಾ ಎರಡನೇ ಸೆಮಿಸ್ಟರಿಗೆ ಬರುವಾಗ ಒಂದು ಪ್ರಗತಿಶೀಲ ಮನೋಭಾವ ನಮ್ಮಲ್ಲೆಲ್ಲ ಬೆಳೆಯುತ್ತೆ. 3ನೇ ಸೆಮಿಸ್ಟರಿಗೆ ಬರುವಾಗ ಏನು ಬದುಕು ಇತ್ಯಾದಿ ಅನ್ನೋದು ನಮಗೆ ಗೊತ್ತಾಗುತ್ತೆ. ಆ ನವ್ಯ ಕವಿಗಳ ಅಥವಾ ನವ್ಯ ಸಾಹಿತ್ಯದ ಒಂದು ಸಿನಿಕತನ ಇತ್ಯಾದಿ ಬರುತ್ತೆ. 4ನೇ ಸೆಮಿಸ್ಟರಿಗೆ ಆಗುವಾಗ ಈ ಎಲ್ಲ ವ್ಯವಸ್ಥೆಗಳು ಇನ್ನೇನು ಪ್ರಯೋಜನ ಇಲ್ಲ, ಇನ್ನು ಏನು ವ್ಯವಸ್ಥೆಯ ವಿರುದ್ಧ ಹೋರಾಟ ಮಾಡುವುದೇ ಸರಿ ಅನ್ನುವ ರೀತಿಯಲ್ಲಿ ನಾವು ಬಂಡಾಯ ಸ್ಥಿತಿಗೆ ಬರ್ತೇವೆ. ಈ ಕವಿತೆ ಕೂಡ ಸಾಮಾನ್ಯ 4 ಹಂತಗಳನ್ನು ಕೂಡ ದಾಟಿ ಬಂದಿದೆ. ಒಳ್ಳೆ ನವೋದಯದ ಕವಿತೆಗಳಿವೆ, ಪ್ರಗತಿಶೀಲ ಕವಿತೆ ಇದೆ, ಕೆಲವು ನವ್ಯದ ಕವಿತೆಗಳಿವೆ ಮತ್ತು ಬಂಡಾಯದ ಕವಿತೆಗಳು ಕೂಡ ಕೆಲವು ಅಲ್ಲಲ್ಲಿ ಕಾಣಿಸಿಕೊಳ್ಳುತ್ತೆ. ಅವರು ಬರೆದಿರುವ ಕಾರಣಕ್ಕೆ ಅವರು ವಿದ್ಯಾರ್ಥಿಯಾಗಿದ್ದಾಗ ಇದನ್ನು ಬರೆದದ್ದು ಅನ್ನೋದನ್ನು ಹೇಳಬೇಕೇ ಹೊರತು ಒಬ್ಬ ಪ್ರಬುದ್ಧ ಕವಿ ಯಾವ ರೀತಿಯಲ್ಲಿ ಬರೀಬಹುದು ಆ ರೀತಿಯಲ್ಲಿ ಅವರು ಬರೆದಿದ್ದಾರೆ. ನಾವು ಈ ಕವಿತೆಗಳನ್ನು ಓದುವಾಗ ನಮ್ಮ ಕನ್ನಡದ ಪ್ರೇಮ ಕವಿ ಅಂತ ಕರೆಯಲ್ಪಡುವಂಥ KS ನರಸಿಂಹಸ್ವಾಮಿಯವರ ನೆನಪಾಗುತ್ತೆ. ಒಳ್ಳೊಳ್ಳೆ ರೊಮ್ಯಾಂಟಿಕ್ ಆದ ಕವಿತೆಗಳಿವೆ. ವಿದ್ಯಾ ಮೇಡಮ್ ಇದನ್ನು ಮೊದಲೇ ಓದಿಲ್ಲ ಕಾಣುತ್ತೆ, ಮದುವೆ ಆಗೋ ಮೊದಲು. ಅವರು ಏನು ಕನಸು ಕಂಡಿದ್ದಾರೆ ಆ ಕನಸು ನನಸಾಗಿದೆ. ನಾವು ಸಾಹಿತಿಗಳ ಬಗ್ಗೆ ಮಾತ್ರ ಮಾತಾಡ್ತೇವೆ, ಸಾಹಿತಿಗಳ ಪತ್ನಿಯರ ಬಗ್ಗೆ ನಾವು ಹೇಳುವುದಿಲ್ಲ ಅಂತ ಒಂದು ಅಪವಾದ ಇದೆ. ವಿದ್ಯಾ ಮೇಡಮ್ ಅವರು ಕವಿ ರಘು ಅವರನ್ನು ತುಂಬ ಚೆನ್ನಾಗಿ ನೋಡಿಕೊಂಡಿದ್ದಾರೆ. 6-7 ಕವಿತೆ ಒಳ್ಳೆ ಕನಸುನ ರೊಮ್ಯಾಂಟಿಕ್ ಆದ ಕವಿತೆಗಳಿವೆ, ಅದೆಲ್ಲ ನನಸಾಗಿದೆ ಅಂತ ನಾನು ಅಂದುಕೊಂಡಿದ್ದೇನೆ. ನಿನ್ನ ಎದೆತ ಉಳೈದ ಪ್ರೀತಿ ಪ್ರೇಮೋಲು ಯಾನಾದ ಪ್ರೀತಿ ಪ್ರೇಮದ ಉಸರು ಪಸರಿನ ಆಸೆ. ಆ ಪ್ರೀತಿದ ಆ ಪ್ರೇಮದ ಒಸರು ಪಸರಿಂದ ರಘು ಇರೆಗೆ ಅಭಿನಂದನೆಗಳು. ಒಟ್ಟು ಮೋಕೆದಾಲೆಡ ಕೊಂಡಾಟದ ಪಾತ್ಯರ ನಮ್ಮ ಬದುಕಿನಲ್ಲಿ ಯಾವತ್ತೂ ನಡೆಯಲಿ ಅಂತ ಹಾರೈಸ್ತಾ ನನ್ನ ಮಾತನ್ನು ಮುಗಿಸ್ತೇನೆ. ಬೂಕು ಬುಡುಗಡೆದ ನಿಲೆಟ್ಟು ಎಡ್ಡೆಪುದ ನುಡಿ ಸೇಸೆನು ಕೊರ್ನ ಪ್ರೊಫೆಸರ್ P. ಕೃಷ್ಣಮೂರ್ತಿ ಮೇರೆಗೆ ಸೋಲ್ಮೇಲು ಬಂದುಲೆ ಮಂಗಳೂರು ಚುಟುಕು ಸಾಹಿತ್ಯ ಪರಿಷತ್ತದ ಗುರ್ಕಾರ್ಲಾಯಿನ ಕಾವಿ ಕೃಷ್ಣದಾಸಿನಿ ನಮ್ಮೊಟ್ಟುಗುಲ್ಲೆರು ಪಾತ್ರದ ಕಟ್ಟೆ ಅರೆಗಾದು ಕಾತೊಂದುಂಡು ಇತ್ತೆ ಮಂಗಳೂರು ಚುಟುಕು ಸಾಹಿತ್ಯ ಪರಿಷತ್ನ ಗುರ್ಕಾರ್ಲಾಯಿನ ಕಾವಿ ಕೃಷ್ಣದಾಸ್ ಮೇರೆಡ್ದು ಎಡ್ಡೆಪುದ ನುಡಿ ಸೇಸೆನು ಸೋಲ್ಮೇಲು ಮಾತಿರೆಗಿಲ ಸುರುಕಾದು ವೇದಿಕೆದ ನಡೂಟು ಕುಲ್ದಿನ ಪೂಜ್ಯ ಹರೇಕಳ ಹಾಜಬೆರೆಗೆ ನಮಸ್ಕಾರ ಪಂಡೊಂದು ಮಾತಾ ಬಿನ್ನೆರೆಗೆ ಅಂಚೆನೆ ಬೈದಿನ ಕವಿ ಮನಸ್ಸಲಿಗೆ ಸೊಲ್ಮೇನ್ ಸಂದ ಒಂದು ರಡ್ಡು ಪಾತ್ರ ಪಣಿಯರೆ ಬಯಕುವೆ. ರಘು ಸರ್ ಇರೇನು ಇತ್ತೊಟ್ಟು ಏನು ಖಾಲಿ ದೋಸ್ತಿಯಿಂದ ಮಾತ್ರ ಏನಿದೆ ಇತ್ತೆ ಇರೇನು ಫಲ ಎಂದು ಪನ್ನೊಂದು ಆಪು ಪಾರಿ ಕೈತಲ್ಲ ಆಪು ದಯಪಂಡ ಇರು ಮಸ್ತ್ ವರ್ಷ ಏನು ದಕ್ಷಿಣ ಕನ್ನಡ 11ನೇ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕವಿಗೋಷ್ಠಿ ನಮ್ಮ ಭಾಗವಹಿಸಿನ ತಾಯಮಡು ಒಟ್ಟಿಗೂ ಇತ್ತಿನಕಲು ವೇದಿಕೆಡಿ ಯಾನು ಅಪಗ ಏನು ಸ್ಟೂಡೆಂಟ್ ಕಟೀಲ್ ಕಾಲೇಜಿದ ಬರ್ತದೆ ಯಾನು ಕವಿತೆ ಓದುದು ಬರ್ತದೆ ಎರಡಕ್ಕೇನು ವ್ಯಾನ್ ಐನ ಕೈತಳ್ಳಿ ಕುಲ್ದು ಬೇರೆ ಎಂಚಾನ ಸರ್ ಅಂದು ಐಕ್ ಭಾರಿ ಶೋಕಾಂಡು ಒಂಚೂರು ಹೊಡ್ದು ಬಿಡ್ದು ಬಂಡಿರು ಒಂದು ಭಾರಿ ಸ್ಪೀಡ್ ಬಂಡಂದು ಬಂಡ ವೇಗ ಜಾಸ್ತಿ ಇತ್ತೀನಿ ನಾವು ಓದು ನಂದು ಆನಿರ್ ದಿಂಚ ಯಾನು ಎನ್ನ ಕವಿತೆ ಓದಿನ ರೀತಿನ ಬದಲಾವಣೆ ಮಾಡ್ತೊಂದೆ. ಈರ್ ಪೋಪಿನ ಬೀಸತುನಗ ಈರ್ನ ಬೀಸೋಗು ಈರ್ನ ಬೆರಿಯ ಬರ್ಪಿನ ಶಕ್ತಿ ನಮ್ಮ ಕೆಲವು ಸಾಹಿತ್ಯನಕಲೆ ಗಿಜ್ಜಿ ಕಾರಣ ಮಸ್ತುಪ್ಪು
22 ಕೃತಿಗಳೇನು ಬಿಡುಗಡೆ ಮಲ್ತಿದ್ದಾರೆ ಅವಲ ಮುಖ್ಯದಾದ ಪಂಡ ಈರ್ನ ಕುಟುಂಬದನೇ ಬೆರಿ ಸಹಾಯ ಪತ್ತೊಂದೇ ಈರ್ ಮಲ್ತಿದ್ದಾರೆ ಅವು ಪಂಡ ಭಾರಿ ಮಲ್ಲ ಬೊಕ್ಕ ಈರ್ನ 22 ಕೃತಿಗಳನ್ನ ಓವೇ ಕೃತಿಗಳನ್ನೆಲ್ಲ ಈರು ಒಂಜಿ ಜಳ್ಳು ಪಂಡ ಒಂಜಿ ಗುಣಮಟ್ಟೋಡು ತಿರ್ತುಂಡು ಪಂಪಿನ ಪರಿಸ್ಥಿತಿ ಇಜ್ಜಿ ಇತ್ತೆ ಎನ್ನ 700 ಕವನಲು ಎನ್ನ ವಾಟ್ಸಪ್ ದೀತಿನ 700 ಕವನಲು ಪಂಡ ಪುಸ್ತಕ ಪ್ರಕಟಣೆ ಮಲ್ಪಡು ಬಂದು ದೀತಿನ 700 ಕವನಲು ದಮಾರಾತನ್ ಸಾಫ್ಟ್ ಇರ್ಬೋದು ಇಡುಕಿದು ಅಂಚತ್ತು 640 ಕವನ ಅನ್ನಗ ಪುಸ್ತಕ ಅದು ಬತ್ತಾಗು ದಗದು ಬರೋ ಚಾನ್ಸ್ ಹೆಚ್ಚು ಎನ್ನ ಅಂಚಾದು ಮಾತಾ ಕವಿಕಲ್ನಾಕುಲ್ಲ ಡಾಕ್ಯುಮೆಂಟೇಷನ್ ಮಲ್ಪನ ಕಲ್ಪೋಡು ಕೆಲವರಿಗೆ ಹಣಕಾಸು ಬಂಗೊಪ್ಪು ಕೆಲವರು ಮಸ್ತ್ ಎಡ್ಡ ಕವಿತೆ ಬಂದು ಪಂಪಿನಾಕುಲ್ಲ ಮಸ್ತ್ ಆರು ಇಡುಕಿದು ಏಪಲ ಪಂಪೇರು ಎನ್ನ ತುಳು ಕವನನ ಕನ್ನಡ ಕವನನ ಓಲಾಣಲ ಎನ್ನ ಓವಾಣ ಬಳಗೋಡು ಪ್ರಕಟಣೆ ಮಲ್ತಂಡ ಪಂಪೇರು ದಾಸರೇ ಒಂದು ಇವ್ರನ್ನ ಕವನ ಎಡ್ಡೆ ಉಂಡು ಪತ್ರಿಕೆ ವೈಕನ್ನ ಕಡಪುರ್ಲೆ ಎಂದು ಕುಡೋರಿಯನ್ನು ಏರೆಗಳ ಗೊತ್ತಾವಂದ ಲೆಕ್ಕ ಏರೆಗಳ ಬೇನೆ ಆವಂದ ಲೆಕ್ಕ ಬೆರಿ ಬೊಟ್ಟುದು ಪಂಪುನ ಎಡ್ಡೆ ಮನಸ್ಸದ ರಘು ಇಡ್ಕಿದು ಸರ್ಗು ಆರ್ನ ನನಾತ್ ಕೃತಿಕುಲು ಬರ್ಪಲ ಕಾವಾಡು ಪಂಡದು ಎಡ್ಡೆ ಬೈಕೊಂದು ಎನ್ನ ಪಾತ್ರ ಮುಗಿಪೆ ಧನ್ಯವಾದ. ಕೃತಿ ಬಿಡುಗಡೆಗೆ ಎಡ್ಡೆಪ್ಪನ ಬಯಕಿನ ಶ್ರೀಯುತ ಕಾವಿ ಕೃಷ್ಣದಾಸ್ ಮೇರೆಗೆ ಸೋಲ್ಮೇಲು ಇತ್ತೆ ಇನಿತ ಈ ಒಂಜಿ ಕಜ್ಜಗು ಬಿನ್ನೆರಾದ ಬೈದಿನಕ್ಲೆಗೆ ನೆಂಪುದ ಕಾಣಿಕೆ ಕೊರ್ಪುನ ಪೊರ್ತು ಇನಿತ ಈ ಒಂಜಿ ಕಜ್ಜೋಡು ಕೃತಿ ಬಿಡುಗಡೆ ಮಂತಿನ ಶ್ರೀಯುತ ಅರೇಕಳ ಆಜಬ್ಬ ಮೇರೆಗೆ ನೆಂಪುದ ಕಾಣಿಕೆ ಕೊರಡು ಪಂದು ಶ್ರೀಯುತ ರಘು ಇಡಿಕಿಡು ಮೇರಡ ಬಿನಯ ಮಂತೊಂದುಲ್ಲ ಅಂಚನೆ ತುಳು ರಂಗಭೂಮಿದ ಪಿರಿಯ ನಟಿ ಶ್ರೀಮತಿ ಜಯಶೀಲ ಮರೋಳಿ ಮೇರೆಗ್ಲ ನೆಂಪುದ ಕಾಣಿಕೆ ಕೊರಡು ಬಂದು ಬಿನಯ ಮಂತೊಂದುಲ್ಲ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಸಂಜಯ್ ನಗರ ಪುತ್ತೂರು ನೇತ ಶಿಕ್ಷಕರಾಯನ ಶ್ರೀ ರಮೇಶ್ ಉಲಾಯ ಮೇರೆಗೆ ನೆಂಪುದ ಕಾಣಿಕೆ ಕೊರಡು ಬಂದು ಕೇನೊಂದುಲ್ಲ ಮಿತ್ತರ್ಮೆದ ಚಾವಡಿಡು ಉಪಸ್ಥಿತಿ ಪುನಃ ಪ್ರೊಫೆಸರ್ ಪಿ ಕೃಷ್ಣಮೂರ್ತಿ ಬೊಕ್ಕ ಶ್ರೀಯುತ ಕಾವಿ ಕೃಷ್ಣದಾಸ್ ಮೆಕ್ಲೆಗ್ಲ ನೆಂಪುದ ಕಾಣಿಕೆ ಕೊರಡು ಬಂದು ಕೇನೊಂದುಲ್ಲ ಸೊಲ್ಮೆಲು ಮೋಕ್ಯದ ಬಂದುಲೆ ಸಭಾ ಕಾರ್ಯಕ್ರಮದ ಅಕೇರಿದ ಸುತ್ತು ಸೊಲ್ಮೆ ಸಂದಾಯ ಇತ್ತೆ ಸಭಾ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿಯರೆ ಬರೊಂದುಲ್ಲೇರು ಶ್ರೀಮತಿ ವಿದ್ಯಾ ಇಡಿಕಿಳು ಮೇರ್ ಮಾತೆರೆಗ್ಲ ಸೊಲ್ಮೇಲು ಇನಿ ರಗಡಿಕಿದಾರೆನ ಮೋಕದಾಲದ ಕೊಂಡಾಟದ ಪಾತೆರ ಬೂಕು ಬಿಡುಗಡೆದಲ್ಲಿ ಬೊಕ್ಕ ತುಳು ಕಬಿಕ್ಲಿನ ಸೇರಿದ ಇನ್ನಿತ ಕಾರ್ಯಕ್ರಮಕ್ಕೆ ಬತ್ತಿಂಚಿ ಸರ್ವೇಗ್ಲ ಸೊಲ್ಮೆ ಸಂದಾಯತ ಮಲ್ತಾರೆ ಸಂತೋಷ ಪಡಪೆ ಸುರುವತ್ತಾದ ಇನ್ನಿತ ಕಾರ್ಯಕ್ರಮಕ್ಕೆ ಬರ್ತದೆ ನಮ್ಮೊಟ್ಟಿಗೆ ಇರ್ತದೆ ಬೂಕು ಬಿಡುಗಡೆಯನ್ನು ಮಂತಿಂಚಿ ಹಿರಿಯರು ಸಮಾಜ ಸೇವಕರು ಪದ್ಮಶ್ರೀ ಅರೆಕೆಳ ಆಜಬೆರೆಗೆ ನಮ್ಮ ಮಾತೆರ್ನ ಪರವಾದ ಮೂಕಿದ ಸೊಲ್ಮೆಯನ್ನು ಸಂದಾಯತ ಮಲ್ತಾರೆ ಮೋಕಿದಾಲಡ ಕೊಂಡಾಟದ ಪಾತೆರ ಬೂಕುದ ಬಗೆಟ್ ಪಾತೆರಿನ ಶ್ರೀ ರಮೇಶ್ ಉಳೆಯರು ಶಿಕ್ಷಕಿಯರು ಲೇಖಕಿಯರು ಅರೆಗ್ಲ ಪಿರ್ತಿದ ಸುಲ್ಮೇಲು ಇನ್ನಿತ ಲೇಸಿದು ಬಿನ್ನೆರಾದ ಬತ್ತದು ರಡ್ಡ ಎಡ್ಡೆಪ್ಪುದ ಪಾತೆರನ್ನು ಪಂಡಿನಾರು ತುಳು ರಂಗಭೂಮಿದ ಪೆರಿಯ ನಟಿ ತುಳು ಅಕಾಡೆಮಿದ ಮಾಜಿ ಸದಸ್ಯೆ ಇಂಕ್ಲಿನ ಮಾತಿನ ಪಿರ್ತಿದ ಶ್ರೀಮತಿ ಜಯಶೀಲ ಮರೋಳಿ ಬೆರೆಗ್ಲ ಬುಡುಬುಡಲ ಸೊಲ್ಮೇಲು ಅಂಚನೆ ಇಂಕ್ಲಿನ ಆತ್ಮೀಯರು ಗೋವಿಂದಾಸ್ ಕಾಲೇಜಿದ ಪ್ರಾಂಶುಪಾಲರು ಪ್ರೊಫೆಸರ್ ಪಿ ಕೃಷ್ಣಮೂರ್ತಿ ಮೆರೆಗ್ಲ ಅರ್ತಿ ಪಿರ್ತಿದ ಸೊಲ್ಮೇಲು ಕುಡ್ಲ ತಾಲೂಕು ಚುಟುಕು ಸಾಹಿತ್ಯ ಪರಿಷತ್ತದ ಗುರ್ಕಾರ್ಲು ಶ್ರೀ ಕಾವಿ ಕೃಷ್ಣದಾಸ್ ಚುಟುಕು ಸಾಹಿತ್ಯ ಪರಿಷತ್ ಭಾರಿ ಕ್ರಿಯಾತ್ಮಕವಾದ ಕಟ್ಟಿನಾರು ಆರ್ಲ ಈ ಪೊರ್ತುಡು ಉಪಸ್ಥಿತರಾದಲ್ಲರು ಆರೆಗ್ಲ ಉಡಲ್ದಿಂಗಿ ಸೊಲ್ಮೇಲು ಅಂಚನೆ ಕಬಿಸೇರಿಗಿದ ಗುರ್ಕಾರ್ಲು ಶ್ರೀ ಸದಾನಂದ ನಾರವಿ ಆರ್ಲ ನಮ್ಮೊಟ್ಟುಗುಲ್ಲೇರು ಆರೆಗ್ಲ ಸೊಲ್ಮೇಲು ಕೆನರಾ ಕಾಲೇಜಿದ ಪ್ರಾಂಶುಪಾಲರು ಲತಾ ಮಹೇಶ್ವರಿ ಮೇರೆಗ್ಲ ಮೋಕಿದ ಸೊಲ್ಮೇಲು ಲೇಸಿಗೆ ಬತ್ತಿಂಚಿ ಮಾತಾ ಕಬಿಕ್ಲೆನೆಲ್ಲ ಈ ಪೊರ್ಲುಡು ಸೊಲ್ಮೆ ಸಂದಾವೆ ಬತ್ತಿಂಚಿ ಮಾತಾ ಬಂಧುಲಿಗೆ ಇಷ್ಟರಿಗೆ ಆಪ್ತರಿಗೂ ಸೊಲ್ಮೆ ಸಂದಾಯತ ಮಲ್ಪುವೆ ಮಾಧ್ಯಮದ ಬಂಧುಗಳಿಗೂ ಸೊಲ್ಮೇಲು ಪಂಡೊಂದು ಎನ್ನ ಸೊಲ್ಮೇಲು ಸಂದಾಯತ ಪಾತ್ರೆಯನ್ನು ಉಂಟಾವೆ ಕಾರ್ಯಕ್ರಮ ನಚ್ಚೋದು ನಿರೂಪಣೆ ಮಲ್ತಿನ ಲತೀಶ್ ಸಂಕೋಳಿ ಆರಿಗ್ಲ ಮೋಕಿದ ಸೊಲ್ಮೇಲು ಬತ್ತಿಂಚಿ ಬಂದುಲೇನು ಬೊಕ್ಕ ಬಿನ್ನೆರೇನು ಬುಡು ಉಡಲ್ಡ್ ಸೊಲ್ಮೆ ಸಂದಾಯ ಮಂತಿನ ಶ್ರೀಮತಿ ವಿದ್ಯಾ ಇಡಿಕುದು ಮೇರೆಗ್ಲ ಸೊಲ್ಮೇಲು ಇನ್ನಿತ
ಈ ಕಾರ್ಯಕ್ರಮಕ್ಕೆ ಬರ್ತದೆ ಕಾರ್ಯಕ್ರಮವನ್ನು ಪೊರ್ಲು ಮತ್ತಿನ ಶ್ರೀಯುತ ನಾಗೇಶ್ ಕಲ್ಲೂರಾಯ ಮೇರೆಗೊಂಜಿ ನಾಗೇಶ್ ಕಲ್ಲೂರು ಮೇರೆಗೆ ನೆಂಪುದ ಕಾಣಿಕೆ ಕೊರಡು ಬಂದು ರಘು ಇಡಿಕಿಡಿಸಡ್ ಮೇಡ ಅಭಿನಯ ಮಂತೊಂದು ಬಂದುಲೆ ಇಡಗಿ ಸಭಾ ಕಾರ್ಯಕ್ರಮ